ಯಾನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪ್ರತಿಷ್ಠಿತ ಬಂಟ ಮನೆತನ ಆಯ್ನಂಚಿನ ಬೆಳ್ಳಿಪಾಡಿ ಮನೆತನಡು ಪುಟ್ಟಿನೆ ಅಕಲ್ನ ಸುರೂತ ಮಗೆಯಾದಿ ಎನ್ನ ಜನ್ಮಾಡೆ ಭೂಗತ ಲೋಕದ ಜನಕಲ್ನ ಸಂಪರ್ಕ ಆಂಡೆ ಬಾಂಬೆ ಪೋಯೆ ಬಾಂಬೆಡು ಮಾತೆರೆಗಳ ಆಶ್ಚರ್ಯ ಬಾಂಬೆಡೆಂಚ ಸುದ್ದಿ ಆದನ ಬಂಡ ಚೇತನ ಎನ್ಕೌಂಟರ್ ಮಲ್ದೇರ ಆ ಪಿರಿಯಡ್ನು ಯಾನು ಜೈಲ್ಡ್ ಕಳೆ ರಂಗಭೂಮಿಡು ಜನಕಲೆ ನಾನು ತುಯರ್ಲ ಸಾಧ್ಯ ಜಾಣ ಯಾನು ಎನ್ನ ಎನ್ಕೌಂಟರ್ ಆಪಣೇನು ಎನ್ನ ಅಮ್ಮೇರು ಉಂತದು ನಾನು ಊರುಗಳೇ ತೊಂಬತ್ತೀರು ಆಯಿತು ಆಯಿತು ಕಲಿ ಪುರುಷನ ಕರಾಳ ಕೃತ್ಯ ಇಡೀ ಭೂಮಂಡಲದಲ್ಲಿ ಮಂಡ್ಯ ಚಾಚಿ ವಿರಾಟ ಅಟ್ಟಹಾಸವನ್ನು ಹೂಡಿ ಭೂಮ್ಯಾಂತರಿಕ್ಷವನ್ನು ಒಂದಾಗಿಸಿ ಪಾಪಿಗಳ ಪ್ರೇತ ಸಾಮ್ರಾಜ್ಯಶಾಹಿಗೆ ನಾಂದಿ ಹಾಡಿತು. ಮಾತ ವೀಕ್ಷಕ ಬಂಧುಲೆಗ್ಲ ಸೊಲ್ಮೆಲು ಒಂಜಿ ಕಲಾವಿದೆ ಪಣ್ಣನ ಅಂಡ ಆಯನ ಬದುಕದ ದಿನನಿತ್ಯದ ಬದುಕಡ್ಲಾಯೆ ಅಂಚನೆ ಬೋಡು ಆಯ ದಾದ ಪಾತೆರುವೆನ ಆಯನ ಬದುಕದ ರೀತಿ ಎಂಚ ಉಂಡು ಒಂದು 10 ಜನತ್ತ 10 ಕಣ್ಣೋಳು ತೂಪುಣಿಗೆ ಅಂಚನೆ ಈ ಕಲಾವಿದೆರೇನು ಒತ್ತಟ್ಟು ಮಲ್ತದು ಸಾಧನೆ ಮಲ್ತಿನಂಚಿತ್ತಿನ ಸಾಧಕೆರನು ಸಾಧನದ ಮುಟ್ಟು ಮಿತರ್ನಂಚಿತ್ತಿನ ಸಾಧಕೆರನು ಅಜತ್ತದ ಕನತದು ರಂಗಪಯಣ ಪನಿಪಿನಂಚಿತ್ತಿನ ಯಜ್ಞದ ಉರುಟು ಎಂಕುಲು ಕನವೊಂದುಲ್ಲ ಇನಿ ರಂಗಪಯಣದ 10ನೇ ಸಂಚಿಕೆ ನಿಕ್ಲಿನ ಮಾತೆರೆಲ್ಲ ಮೋಕೆಡೆ ಎದುಕೊನೊಂದುಲ್ಲೆ ಪುಟ್ಟಿನಂಚಿತ್ತಿನ ನರಮಾನಿ ಪುಟ್ಟನಗ ಆಯನ ಪುದರ ಮಾತ್ರ ಎಪ್ಪುಣಿಗೆ ಆಂಡ ಆಯ್ ಬಡಪತ್ತಡು ಬತ್ತಣನ್ನ ಅಂಡಲ ಆಯ್ ಬಡಪತ್ತಡೇ ಸಯ್ಯರ ಬಲ್ಲಿಗೆ ಬಹುಶಃ ಒಂಜಿ ಕಲಾವಿದ ಏನಾಯೆ ಆಯನ ಪ್ರತಿಭೆದ ಉರುಟ್ಟು ಶ್ರೀಮಂತಿಕೆತ ಸಾಗರನು ಸೇರುವೆ ಆ ಸಾದಿಡು ನಮ್ಮ ಅಜತೊಂದು ಪೋಣು ಅಂಡ ನಮಕ್ಕು ತೋಜುನಿ ಮಮಲ್ಲ ಮೆನ್ಕು ಬೊಳ್ಳಿಲಕ ಮೆನ್ಕು ಕಲಾವಿದೆಯಾದ ಮೆನ್ಕು ನಂಚಿತ್ತಿನ ಚೇತನ್ ರೈ ಮಾಣಿ ಇನಿ ರಂಗಪಯಣದ ಭಿನ್ನೆಯಾದ ನಮ್ಮೊಟ್ಟಿಗೆ ಉಳ್ಳೇರಿ ಇನಿ ಭಿನ್ನನ ಪಾತ್ರಕತೆ ಮಲ್ಪಡು ಇಪಡ್ತು ಅರೇನು ಮೋಕೆಡೆ ಎದುಕೊನೊಂದಲ್ಲೇ ದೇವರೇ ನಮಸ್ಕಾರ. ನಮಸ್ಕಾರ ದೇವರೇ. ಯಾನ್ ಪಂಡೆ ದೇವರೇ ಅಂದು ಬಹುಶಃ ಚೇತನ್ ರೈ ಮಾಣಿ ಏರೇ ತಿಕ್ಕಡು ಕಿನ್ನೆ ಬಾಲ ಎಪ್ಪಡು ಅತ್ತುಂಡ ಪ್ರಾಯದಾಕ್ಲು ಎಪ್ಪಡು ಅಕ್ಲೇನು ಬಾರಿ ಜೋಕೆ ಮೋಕೆ ಲೆಪ್ಪುನಿ ದೇವರನ್ನ ಅಂಚಾದು ಚೇತನ್ ರೈ ಮಾಣಿ ಬಂದಾಗ ನಂಗೆ ಬಾರಿ ಮೋಕೆ ಅವು ಅರ್ನ ನಿಜ ಬದುಕಿದ್ರ ಪತ್ತಿನ ಕಲಾಜೀವನಾದಿಪ್ಪು ಅರ್ನ ಮಾತ ಕ್ಷೇತ್ರನ ಇನಿ ನಮ್ಮ ಹೊರ ನೆನಪು ಮಲ್ತ ನೋಡು ಆರು ನಡತಿನಂಚಿತ್ತಿನ ನಡಕೆ ದೀನಂಚಿತ್ತಿನ ಅಜ್ಜ ಪಜ್ಜೆನು ಹೊರ ನೆನಪು ಮಲ್ಪುಡು ಐಕಾದ ಇನಿ ನಮ್ಮ ಬಿಣ್ಣೆ ಅದುರ್ಲೇರು ಚೇತನನ್ನ ಕುಡೋರ ಇರನ್ನು ಮೋಕೆಡೆ ಎದ್ದುಕೊಂಡಲ್ಲೇ ನಮ್ಮ ಇನಿ ಇರ್ನ ಬದುಕದ ಬಗ್ಗೆ ಪಾತರ ಕತೆ ಮಲ್ಪೋಡು ನಮ್ಮ ಸುರು ಪುಟ್ಟಿನೆಡ್ದು ನಮ್ಮ ಸುರು ಮಲ್ಪೋಡಿಗೆ ಒಂಜಿ ತೊಟ್ಟಿಲು ಪಾಡ್ದು 10 ಮಂದಿಲು ಆ ಬಾಲೆಗೆ ಆಶೀರ್ವಾದ ಮಲ್ಪೋಣ ಅಂಚಿತ್ತನ ಒಂಜಿ ದಿನಮಾನ ಉಂಡು ಆನಿಡ್ದು ನನ್ನ ನೆನಪು ಮಲ್ಪೋಡು ಇರ್ನ ಆ ಬದುಕಿಗೆ ಕಾರಣ ಏನಂಚಿತ್ತನ ಪೊಪ್ಪ ಅಮ್ಮನ ಅಕಲ್ನ ಆ ಒಂಜಿ ಕುಟುಂಬದ ಬಗೆಟ್ ಇರ್ನ ಪೊಲಪು ಪಲ್ನೆ ಯಾನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪ್ರತಿಷ್ಠಿತ ಬಂಟ ಮನೆತನ ಆಯ್ನಂಚಿನ ಬೆಳ್ಳಿಪಾಡಿ ಮನೆತನಡು ಪುಟ್ಟಿನೆ ಎನ್ನ ಪೊಪ್ಪ ಬೆಳ್ಳಿಪಾಡಿ ಸರ್ವತೋಡಿ ಸಂಕಪ್ರೈಕಲು ಅಮ್ಮ ಕುದುರೆಪಾಡಿ ಭಾರ್ಗವಿ ಎಸ್ ರೈಕುಲು ಅಕಲ್ನ ಸುರೂತ ಮಗೆಯಾದಿ ಎನ್ನ ಜನ್ಮಾಡೆ ಎನ್ನದು ಬುಕ್ಕ ಎನ್ನೋರಿ ಮೆಗಿಯುಲ್ಲೆ ಎಂಗಲ್ 2 ಜನ ಜೋಕುಲು ಕಡೀರ ಮಗೆ ಎಂದು ಪನ್ನಗ ಮಲ್ಲ ಜಬದಾರಿಕೆದ ಪುದೆ ಆ ಪುಟ್ಟುನಗನೆ ಬರ್ಪಣಿಗೆ ಬಹುಶಃ ಆ ದೇಕಿ ಇನ್ಯಾರು ಪನ್ನ ಬೆಳ್ಳಿಪಾಡಿ ಪನ್ನಗ ಆ ಒಂಜಿ ಗತ್ತು ಉಂಡು ಆ ಗುತ್ತುಗ ಒಂಜಿ ಮುತ್ತುದಂಚಿತ್ತಿನ ಒಂಜಿ ಪುರ್ಪ ಆ ಒಂಜಿ 2 ಜನತ ಎಸಲಾದ ಬೈದನು ಬಹುಶಃ ಆನಿದ ದಿನ ಬಾರಿ ಬಡಪತ್ತಡು ಬೈದನಂಚಿತ್ತಿನ ದಿನೊಕ್ಕುಲು ಆ ಬಡಪತ್ತದ ದಿನೊಕ್ಕುಲೆಡು ಇನಿ ಸಾಧನೆದ ಸಾಲಿಡು ಅಗ್ರಮಾನ್ಯವಾದ ತೋಜೋಡು ನಾಂಡ ದೀನಂಚಿತ್ತಿನ ಅಜ್ಜಲು ಅವು ಬಾರಿ ಸಾಧಾರಣವಾಯಿನಂಚಿತ್ತನತ್ತು ಐತ ಬಗೆಟ್ ಎನ್ನ ಅಮ್ಮಗೆ ಯಾನು ನಾಟಕ ರಂಗ ಪೋಪುನ ಇಷ್ಟೇಜ್ ಪಂಡ ಮೋನೆಗೆ ಬಣ್ಣ ಪಾಡ್ನು ಇಷ್ಟೇಜ್ ಎಂಗ್ಲೊಂಜಿ ಪ್ರತಿಷ್ಠಿತ ಮನೆತನ ಆಯ್ನಿರ್ದವರ ಅಕಲ್ನ ಲೆಕ್ಕೊಡೆಂಚ ಪಂಡ ಮೋನೆಗೆ ಬಣ್ಣ ಪಾಡುನಕಲು ಭೂತ ಕಟ್ಟುನಕಲು ನಲಿಕೆ ದಕಲು ಪರವೇರು ತೀರ್ಥ ಜಾತಿ ದಕಲು ಅಕಲು ಮಲ್ಪುನೇನು ನಮ್ಮ ಮಲ್ಪೆರ ಬಲ್ಲಿ ಅಪಗ ಇಂಚ ಪಂಡ ತೀರ್ಥ ಜಾತಿ ದಕ್ಲೆಗೆ ಇಲ್ಲಡೆ ಬತ್ತಂಡ ತಿಪ್ಪಿಡೀರೆಗೆ ನೀರು ಚಾ ಮಾತ ಕೊರ್ಪುನ ಕಾಲ ಪಿದೈ ಜಾಲ್ಡ್ ಉಂತದು ಒನಸ್ಸು ಮಾತ ಪಾಲೆಡು ಕೊರ್ಪುನ ದಿನ ಎಂಗೆ ಇನ್ನಿಲ್ಲ ನೆನೆಪುಂಡು ಯಾನ್ ಅಕಲ್ನೊಟ್ಟಿಗೆ ಕುಲ್ಲುದು ಅವೇ ಪಾಲೆಡ್ದು ಉಣ್ಣೊಂದಿತ್ತೆ ಅಪಗ ಎಂಕ ಅಮ್ಮ ನೆರೊಂದಿತ್ತೇರು ಎಂಕ ದಾದನ ಯಾನ ಅಪಗಲ ಎಂಕ ಒಂದು ಕಲಾವಿದೆ ಆವಡು ಪನ್ಪನ ಆಸೆ ದಾಯ ಪಂಡ ಎನ್ನ ಪೊಪ್ಪನ ಮಲ್ಲಪಲೆ
ದಿವಂಗತ ರಾಮಣ್ಣ ರೈ ಪುತ್ತೂರು ಪನ್ಪುನಾರು ಅಪಗದ ಕಾಲೋಡೆ ಬಾರಿ ಪುದರ್ ಪೋಯಿನಂಚಿನ ತುಳು ರಂಗಭೂಮಿದ ಹಾಸ್ಯ ನಟೆ ಅವತ್ತಂದೆ ಕನ್ನಡ ಸಿನಿಮಾ ರಂಗುಡ್ಲ ಆರು ಪಾತ್ರ ಮಲ್ತೊಂದಿಪ್ಪುನಂಚಿನ ಪೊರ್ತು ಘಟಾನುಘಟಿ ನಾಯಕರಾಯಿನಂಚಿನ ಆ ಪೊರ್ತುದ ಶ್ರೀನಾಥ್ ಪ್ರಣಯರಾಜ ಶ್ರೀನಾಥಿರಾದಿಪ್ಪು ಸ್ಟೈಲ್ ಕಿಂಗ್ ಶಂಕರ್ನಾಗಾದಿಪ್ಪು ಅಕಲ್ನ ಒಟ್ಟಿಗೆ ಪೂರ ಆ್ಯಕ್ಟಿಂಗ್ ಮಲ್ತನಂಚಿನ ಎನ್ನ ದೊಡ್ಡಪ್ಪ ಆರೇನು ತೂದು ಯಾನ್ಲ ಇಂಚನೆ ಯಾವಡು ಯಾನೊಂಜಿ ಕನ ಕಟ್ಟೊಂದಿತ್ತೆ ಆಂಡ ಇಲ್ಲಡು ಎನ್ನ ಅಮ್ಮ ಐಕ್ ನೆರೊಂದಿತ್ತೇರು ಯಾನು ಕಂಡು ನಾಟಕಗಳಿಗೆ ಪೋಂದಿತ್ತೆ ಪೋದಿಪ್ಪುನಾಗ ನಾಟಕ ಮಲ್ತದ ಬರ್ಪೇದೆ ಪೆಟ್ಟು ತಿನ್ಪೇದೆ ನೆರಡೆ ತಿನ್ಪೇದೆ ಕೂಡ ಅವೇ ರಿಪೀಟ್ ಆಗೊಂದಿತ್ತು ಬಹುಶಃ ಇದಕ್ಕೆ ಪ್ರೇರಣೆ ಇರ್ನ ನೇಲ್ಯಮ್ಮೇರು ಖಂಡಿತ ಖಂಡಿತ ಒಂಜಿ ಕುಟುಂಬಡ್ ಕಲಾವಿದರ್ನ ಆ ಬದುಕಿತ್ತಿನೇರ್ದ ಅವರ ಇರ್ನ ಜೀವ ಹೋಗ್ಲ ಆ ಕಲೆ ಪತ್ತಣಂದು ಪನೋಲಿ ಎನ್ನ ನೆತ್ತೆರಡು ಬತ್ತುಂಡು ನೆತ್ತೆರಡೆ ಆ ಒಂಜಿ ಪರಡೊಂದು ಬತ್ತಂಡು ಆ ಪರಡ್ನೆರ್ದ ಅವರ ಇನಿ ಪುದಾರ್ ಪುಗಾರ್ತೇಡೆ ಇನಿ ಚೇತನನ್ನೇ ಉಲ್ಲೇರು ಇನ್ನ ಬಾಲ್ಯದ ದಿನಕ್ಲಿ ನಮ್ಮ ನೆನಪು ಮಲ್ತ ನೋಡು ಖಂಡಿತ ಶಾಲಾ ಜೀವನೋಡು ಇಲ್ಲದಾಕಲ್ನ ಪೋಡಿಗೆದ ಒಟ್ಟಿಗೆ ಇರ್ ಪಂಡಾರಿ ಬೇತೆ ಬೇತೆ ನಾಟಕಡು ಕಂಡದು ಮಂತೋದಿತ್ತ ಪೆಟ್ಟು ತಿಂದಿಂಡಲ ಅವು ಪೆಟ್ಟಿನ ಅಪ್ಪ ಶಾರದನಂಚೆ ಬಿಡೋದಿತ್ತ ಅಂದೆ ಆ ಬಾಲ್ಯದ ದಿನಕ್ಕುಲು ಶಾಲೆದ ಜೀವನಡು ಇರು ಸುರು ಮಲ್ತಿನ ನಾಟಕ ಏರು ಇರೇನು ಕನಾರೆ ನೆಕ್ ಸುರುಕು ನಾಟಕ ಕನತ್ತೇರು ಯಾನು ಎಲ್ಲಿ ಒಪ್ಪನಾಗ ಶಾಲೆಗೆ ಹೋಗ್ತೀನಿ ಅಳ್ಳಿಕೆ ಸತ್ಯಸಾಯಿ ಲೋಕಸೇವಾ ಬಾಲವಿಹಾರ ಅಳಿಕೇಡು ಅವಳು ಯಾನು ಮೂಜನೇ ಕ್ಲಾಸಿಡ್ ಇಪ್ಪುನಾಗನೇ ಸುರುಕು ಯಕ್ಷಗಾನ ಕಲ್ಪಯರೆ ಇತ್ತ ದಿವಂಗತಿರಾಯಿನಂಚಿನ ಉಪ್ಪಳ ಕೃಷ್ಣ ಮಾಸ್ಟರ್ನ ಬರೊಂದಿತ್ತೇರು ಆರ್ನ ಮಾರ್ಗದರ್ಶನಡು ಯಾನು ಯಕ್ಷಗಾನ ನಾಟ್ಯನ ತರಬೇತಿ ಮೂಜನೇ ಕ್ಲಾಸ್ಡು ಮಲ್ತದು ಕೃಷ್ಣಲೀಲೆ ಕಂಸವದೆ ಯಕ್ಷಗಾನಡು ಸುರುಕು ಕಂಸನ ಪಾತ್ರ ಯಕ್ಷಗಾನಡು ಪಾಡಿ ಮೂಜನೇ ಕ್ಲಾಸ್ ಕರೆದು 4ನೇ ಕ್ಲಾಸ್ ಆನಾಗ ಸ್ಕೂಲ್ದ ವಾರ್ಷಿಕೋತ್ಸವಡು ನಾಟಕ ಒಂದಿತ್ತಂಡು ಅಪ್ಪಗ ಸಂಜೀವ್ ಶೆಟ್ಟರಿಂದ ಅವಳು ಹೆಡ್ ಮಾಸ್ಟ್ರು ನಾಟಕ ಒಂದಿಪ್ಪುನಂಚಿನ ಪೊರ್ತುಡು ಯಾನ್ ಪಂಡೆ ಎಂಕಲ ಒಂಜಿ ಪಾತ್ರ ಬೋಡು ಬಹುಶಃ ಕುಶಲವ ನಾಟಕ ಅಂದು ಎನ್ನ ನೆನೆಪು ಇಜ್ಜಿ ನಿಕ್ಕೊರ್ರೆ ಪುಜಿ ಈ ಕಲ್ಪನೆಟ್ಟು ಪಿರೋಲ್ಲ ಈ ಸುರುಕು ಕಲ್ಪು ಬುಕ್ಕ ನಾಟಕ ಮಲ್ಪು ಬಂಡೇರು ಯಾನ್ ಆ ಪೊರ್ತುಡು ಹಠ ಬುಡ್ಜಿ ಸರ್ ಎಂಕ್ ದಯಮಲ್ತದ ಯಾನ್ ಕಲ್ಪುವೆ ಎಂಕ್ ಒಂಜಿ ಪಾತ್ರ ಕೊರ್ಲೆ ಎಲ್ಲಿಯ ಪಾತ್ರ ಯಾವು ಹೊರ ಎಂಕ್ ಸ್ಟೇಜಿಗೆ ಪೋಡುಂದು ಬಣ್ಣಾಗ ಆತನಿಕ್ ಅಂಗಲಾಪು ಇತ್ತಂದಾಂಡ ಈ ಒಂಜಿ ನಾಟಕ ಮಲ್ಪು ಈ ನಿರ್ದೇಶನ ಮಲ್ತದ ಈ ಸ್ಟೇಜಿಗೆ ಪೋ ಬಂಡೇರು ಸರಿ ಸರ್ ಬಂಡೆ ಅಪಗ 4ನೇ ಕ್ಲಾಸ್ಡ್ ಅಭಿಮನ್ಯು ವೀರ ಅಭಿಮನ್ಯು ಅಂತ ಪನ್ಪಂಡ ಒಂಜಿ ಪಾಠ್ಯ ಪುಸ್ತಕ ಇತ್ತಂಡು ಆ ಪಾಠಡ್ ನಾಟಕದ ಲೆಕ್ಕ ಒಂಜಿ ಇತ್ತಂಡು ಐನು ಎಂಕಲು ಬಾಯಿಪಾಠ ಮಲ್ತ ಎನ್ನವೇ ನಿರ್ದೇಶನಡು ಒಂಜಿ 4-5 ಜನ ಜವನಿಯರು ಅಭಿಮನ್ಯು ಧರ್ಮರಾಯೇ ಉತ್ತರೆ ಇಂಚಿನ ಪೂರ ಪಾತ್ರಗಳನ್ನು ಮಲ್ತ ಯಾನ ಅಭಿಮನ್ಯು ಮಲ್ತೆ ನಾಟಕ ಮಲ್ತ ಮೊಕಲ್ನ ಕುಶಲವ ನಾಟಕ ಕರೆದು ಎಂಕಲ್ನ ವೀರ ಅಭಿಮನ್ಯು ನಾಟಕ ಸೂಪರ್ ಅಂಡ್ ಮಾತ ಜನ ಪನೇರ ಸುರು ಮಲ್ತೇರು ಆನಿರ್ದು ಬುಕ್ಕ ಅಳ್ಳಿಕೆ ಸತ್ಯಸಾಯಿ ಬಾಲವಿಹಾರ ಸ್ಕೂಲ್ಡು ಓವು ಡ್ರಾಮಾ ಮಲ್ಪುಯಿರ ಅಪಗ ಅವಳು ಡ್ರಾಮಾ ಮಲ್ತೊಂದಿಪ್ಪುಯಿರು ಅಪಗ ಏಪ ಡ್ರಾಮಾ ಮಲ್ಪುಯಿರ ಅಪಗ ಮೇಯ್ನ್ ಪಾತ್ರ ಎಂಕ ಕೊರುವಂತೇರು ಶಾಲೆದ ದಿನಕ್ಕುಲೆಡೆ ಈ ಪೌರಾಣಿಕ ಒಂಜಿ ಲೇಪನ ತಿಕ್ಕಣಂದಾಂಡ ದುಂಬು ಬರವುದ ನೆಟ್ಟು ಕಾಲೇಜಿಗೆ ಪೋಯಾರು ಪುತ್ತೂರುಡು ಕಲ್ತಾರೆ ಅಲ್ಪದ ಎಂಚ ಅಲ್ಪ ಬರವುದೊಟ್ಟಿಗೆ ಈ ನಾಟಕ ಎಂಚ ವರ್ಗೊಂದು ಪೋಂಡು ಯಾನು ಅಪಗ 7ನೇ ಕ್ಲಾಸ್ ಮುಟ್ಟ ಪ್ರೈಮರಿ 7ನೇ ಕ್ಲಾಸ್ ಮುಟ್ಟ ಅಳಿಕಿಡು ಪೋಯೆ ಅವಿಡ್ದು ಬೊಕ್ಕ ಎಣ್ಮೂನೆಡ್ದು 10ನೇ ಮುಟ್ಟ ಮಾಣಿ ಹೈಸ್ಕೂಲ್ಗೆ ಪೋಯೆ ಮಾಣಿ ಹೈಸ್ಕೂಲ್ಗೂ ವಾರ್ಷಿಕೋತ್ಸವ ಅನಾಗ ವೀರ ಶಿವಾಜಿ ಇನ್ನೊಂಜಿ ನಾಟಕ ಅನಾಗ ಶಿವಾಜಿನ ಪಾತ್ರ ಎಂಕ್ ತಿಕ್ಕಂಡು ಸಾಧಾರಣ ಒಂಜಿ 7 ಎನ್ಮ ಪ್ರೈಸ್ಲು ಊರ್ದಾಕ್ಲಿ ಎಂಕ್ ಕೊನತ್ತದು ಕೊರಿಯರು ಅವು ಎಂಕ್ ಬುಕ್ಕಲ ಖುಷಿಯಾಂಡು 10ನೇ ಕ್ಲಾಸ್ಡು ಮಾಣಿ ಯುವಕ ಮಂಡಲಡು ನಾಟಕ ಪಗ ಒಂದಿತ್ತಂಡು ಆ ನಾಟಕಲಡು ಯಾನು ಪೊಣ್ಣನ ಪಾತ್ರ ಪಾಡಿ ಹೀರೋಯಿನ್ ಸಾಧಾರಣ ಒಂಜಿ 10-15 ನಾಟಕ ಮುಟ್ಟ ಯಾನು ಹೀರೋಯಿನೇ ಏನ ಜೂನಿಯರ್ ಲಕ್ಷ್ಮಿ ಬಂದೊಂದಿತ್ತೀರಪ್ಪಗ ಹೀರೋಯಿನ್ ಮಲ್ತೊಂದಿತ್ತೆ ಅಪಗ ಎನ್ನ ಅಮ್ಮ ಇಂಚ ನೆರು ಅಂತೀರಿ ಇಲ್ಲಲಡ್ದು ಯಾನು ಪೋನಾಗ ಪೋಯರ ಬಳ್ಳಿ ಅಂದು ಪೆಟುಪಾಡು ಒಂದಿತ್ತೀರಿ ಎನ್ನ ಕುಂಟುಲೇನು ಪೂರ ದೆಂಗದ್ದು ಅಂತೀರಿ ಯಾನು ಎಂಚಾಲ ಮಲ್ತದ ಇನ್ನು ಸುರುಕೆ ಗುಡ್ಡೆಡ್ದಿದ್ದು ಯಾನು ಬುಕ್ಕ ಉರಿಯೇ ಪೋದು ಪೂರ ನಾಟಕ ಮಲ್ತೊಂದಿತ್ತೆ ಆಂಡ ಬನ್ನಾಗ ಪೆಟ್ಟು ತಿನ್ಪು ಹೆಂಗೆ ಗೊತ್ತುಂಡು ಪೆಟ್ಟು ಪಾಡುವೆರೆಂದು
ಪೆಟ್ಟು ತಿನಿಯರ ರೆಡಿ ಆದು ಬರೋಂದಿತ್ತೆ ಬೊಕ್ಕ ಅಡಿಗೆ ಸಮ ಹೊಂದಿತ್ತಂದ್ರೆ ನೆಕ್ಸ್ಟ್ ನಾಟಕದ ಬೊಕ್ಕ ಕಂಟಿನ್ಯೂ ಹೊಂದಿತ್ತನು ಅವೇಡ್ದು ಬೊಕ್ಕ ದಿವಂಗತ ಶಾಂತಾರಾಮ್ ಕಲ್ಲಡ್ಕ ಮೇರೆ ಅರ್ನೊಂಜಿ ತಂಡ ಇತ್ತಂಡು ಆ ತಂಡೋಡು ಏನನ್ನು ಹೀರೋಯಿನ್ನ ರೂಪಡು ಸುರುಕು ಕಣತ್ತೇರು ಅವಳು ಚೇತನ್ ರೈ ಮಾಣಿ ಪನ್ಪುನ ಪುದಾರ್ನು ಯಾನ್ ಆ್ಯಡ್ ಮಲ್ತೆ ಅಪ್ಪಾಗ ಇನ್ವಿಟೇಷನ್ ಈಗ ಕಾಕಜಿ ಕೊರೊಂದಿತ್ತಿರತ್ತೆ ನಾಟಕ ಆ ಪಟ್ಟುನ ನಾಟಕಡ್ ಮಾತ ಕಲಾವಿದರ್ನ ಪುದರ್ ಬರೊಂದಿತ್ತನು ಐಟ್ ಚೇತನ್ ರೈ ಮಾಣಿ ಪನ್ಪುನ ಪುದರ್ನು ಯಾನ್ ಪಾಡಿಯೆ ಯಾನ್ ಮಾಣಿ ಪನ್ಪುನ ಪುದರ್ನ ದಯ ಪಾಡಿಯ ಬಂಡ ಸಾಮಾಜಿಕ ನಾಟಕಡ್ ಪ್ರಥಮವಾದ ಮಾಣಿದ ಊರುಡು ಯಾನ್ ಮೋನೆಗೆ ಬಣ್ಣ ಪಾಡ್ನಿಡ್ದವರ ಯಾನ್ ಮಾಣಿ ಪನ್ಪುನ ಪುದರ್ನು ಎನ್ನೊಟ್ಟಿಗೆ ಸೇರವಂಡೆ ಇಜಿಂದಾಂಡ ಎಂಕ್ ದಾಲ ಆಕ್ಷೇಪ ಇಜ್ಜಾನು ಬುಕ್ಕೊಂಜಿ ಎಂಕ್ ಎನ್ನ ಅನುಭವಗೂ ಬತ್ತನ ವಿಚಾರ ಅಂದು ಬಾಂಬೆಡಿ ಯಾನು ಪುನಗ ಯಾನು ನಾಟಕ ಮಲ್ಪುನಗ ಅಕ್ಲಿ ಚೇತನ್ ರೈ ಪುತ್ತೂರು ಒಂದು ಪಾಡ್ರೆ ಶುರು ಮಲ್ತಿತ್ತೇರು ಎಂಗ್ ಗೊತ್ತುಜಿ ಅಕ್ಲಿ ಚೇತನ್ ರೈ ಪುತ್ತೂರು ಪಾಡ್ದೇರು ಆ ಪೊರ್ತುಡು ದಾದನ ಎಂಕ್ ಆ ಒಂಜಿ ನಾಟಕಡು ಎಂಕ್ ಡೈಲಾಗಿ ಮರತು ಪೋಂದಿತ್ತನು ಯಾನು ಮರತು ಪೋಂದಿ ಪುನಗ ಯಾನು ಬತ್ತದು ಉಲಾಯಿ ಬತ್ತದು ಅಪ್ಪೆಡ ಪ್ರಾರ್ಥನೆ ಮಲ್ತೆ ಎಂಗ್ ಉಳ್ಳಾಳ್ತಿನ ನೆನೆಪಾಂಡು ಅಪ್ಪೆ ಉಳ್ಳಾಳ್ತಿದ ಪ್ರಾರ್ಥನೆ ಮಲ್ತೆ ಮಾಣಿದಪ್ಪೆ ಉಳ್ಳಾಳ್ತಿ ನೆನ್ನೊಂಡೆ ಹೆಂಗೆ ಗೊತ್ತಿಜ್ಜಂಡು ಇಂಚೆ ಇಂಚೆ ಅಂದು ಎನ್ನ ಮನಸ್ಸು ಅನ್ನೊಂಜಿ ಪ್ರೇರೇಪಣೆ ಅಂಡಿ ಯಾನು ಎನ್ನೊಂಡೆ ಸಲೀಸಾದ ಎಂಕ್ ಎನ್ನ ಮೈಂಡ್ಗೆ ಅವು ಬರೆಯರೆ ಶುರುವಾಂಡು ಅವೆಡ್ದು ಬೊಕ್ಕ ಇನಿ ಮುಟ್ಟಲ್ಲ ಯಾನು ಮಾಣಿ ಪನ್ಪುನ ಪುದರ್ನು ಓಲ್ಲ ತಪ್ಪವುಜಿ ಸಿನಿಮಾಡ್ಲ ಪಾಡುವೆ ಆ ಶಾಲೆ ಕಾಲೇಜಿದ ದಿನಕ್ಕೂ ಅಂಚಂದಂಡ ಶಾಂತಾರಾಮನ್ನ ನೆನಪು ಮಲ್ತಾರೆ ಬಹುಶಃ ಶಾಂತಾರಾಮ್ ಕಲ್ಲಡ್ಕ ಇನ್ನು ಅವೇತೋ ಕಲಾವಿದರಿಗೆ ಒಂಜಿ ಮಲ್ಲ ಇನಿ ಬೊಲ್ಕಿರಿಗೆ ಕನ ಇದನ ಅಂಚಿತ್ತನ ಪೆರ್ಮ ಇತ್ತಂಡ ನಾವು ಕಲ್ಲಡ್ಕ ಶಾಂತಾರಾಮನ್ನಾಗ ಬಹುಶಃ ಅರ್ನಲ್ಲ ನೆನಪು ಮಲ್ತೊಂಡೇರಿ ಈ ಶಾಲೆ ಕಾಲೇಜಿದ ದಿನ ಐನೇರ್ದು ಬೊಕ್ಕ ಕಾಲೇಜಿದ ದಿನೊಟ್ಟು ಕಾಲೇಜಿದ ದಿನೊಟ್ಟು ಯಾನು ಕುಡ್ಲದ ಅವೇತೋ ಬೇತೆ ಬೇತೆ ರಂಗಭೂಮಿದ ಕಲಾವಿದ ತಂಡಲೆಗ್ ಯಾನು ಪೋದು ನಾಟಕ ಮಲ್ತೊಂದಿತ್ತೆ ಅಪ್ಪಗ ಯಾನು ಒಂಜಿ ಸ್ಟೆಪ್ ಮಿತ್ತಬೋದು ಯಾನು ಹೀರೋ ಆದಿತ್ತೆ ಹೀರೋಯಿನ್ ಆದಿತ್ತಿನಾರು ಹೀರೋ ಆಯೆ ಲೇಡಿಗೆ ಇತ್ತಾರ ಆತ್ನೇಟ ಲೇಡಿ ಇತ್ತೆ ಅವೇ ನಮ್ಮ ಮಂಜಣ್ಣನ ವಿಟ್ಲ ಮಂಜು ಮಾತೆರ್ಲ ಮಂಜು ಮಂಜು ಅನ್ಪನು ಯಾನ್ ಮಂಜಣ್ಣೆ ಅನ್ಪೆ ಮಂಜಣ್ಣನ ನಾಟಕ ಕೊಡಿ ಯಾನು ಹೀರೋ ಆದ ಅಭಿನಯ ಮಲ್ತೆ ಅಪಗದ ಹೀರೋಯಿನ್ ಕುಮುದ ಬಾರ್ಕೂರು ಅಕ್ಕಲ್ನ ಒಟ್ಟಿಗೆ ಮತ ವೀಣಾ ಈತೆ ಅಂದು ಪುಗಾರ್ತಿದ ಕಲಾವಿದೆ ವೀಣಾ ಶಕ್ತಿನಗರ್ ಬೊಕ್ಕ ಸುಮಾನ ಇತ್ತಲು ಇಂಚಿನ ಮತ್ತು ಬೇತೆ ಬೇತೆ ಕಲಾವಿದಿರ್ನಕಲ್ನೊಟ್ಟಿಗೆ ಎಡೆಡ್ಡೆ ಕಲಾವಿದಿರ್ನೊಟ್ಟಿಗೆ ಎಡೆಡ್ಡೆ ತಂಡೊಲೆಡಿ ಯಾನು ಪೊಯರೆ ಶುರು ಮಲ್ತೇನೆ ಹಿಡ್ದಲ್ಲ ಏನನ್ನು ಲೆತ್ತೆರು ಪನ್ನೀರೆ ಯಾನು ಇಷ್ಟಪಡಿಪೆ ದಯಪಂಡ ಫಸ್ಟ್ಗೆ ಎನ್ನ ದೊಡ್ಡಪ್ಪನ ಒಟ್ಟಿಗೆ ಯಾನು ಕುಡ್ಲದ ರಂಗಭೂಮಿಗೆ ಪರಿಚಯ ಅವ ಹಿಡ್ದು ಬೊಕ್ಕ ಏನನ್ನು ಕುಡ್ಲದ ರಂಗಭೂಮಿ ದಾಖಲೆ ಲೆಪ್ಪೆರೆ ಶುರು ಮಲ್ತೇರು ಈ ಕಾಲೇಜ್ ದಿನದ ಬೊಕ್ಕ 10 ವರ್ಷ ರಂಗಭೂಮಿ ಹಿಡಿದು ಚೇತನನ್ನೇ ದೂರ ಆಗ್ತಾರೆ ಅಂದ್ರೆ ಬಹುಶಃ 10 ಜನಕ್ಕೆ ಗೊತ್ತಿಜ್ಜಿ ಇಂದು 10 ಸಮಯ ದೂರ ಇರ್ತಾರೆ ಊರುನೇ ಬುರ್ದು ಒಂದೇ ಬಂಜಿದ ಪಡೆ ದಿಂಜಾವಡು ಅಂಚಿತ್ತಿನಲ್ಲ ಆ ದಿಂಜಾವಡು ಐತ ಒಟ್ಟಿಗೆ ಬದುಕು ಕಟ್ಟೋಡು ಪನ್ಪಿನ ಕನದಿದಿತ್ತಾರೆ ಅಂಡ ಊರೇ ಬೊಡ್ಚಿ ಈಗ ಕಲಾವಿದೆ ಆದಿತ್ತದ ರಂಗಭೂಮಿನೇ ಬರಿಕದಿ ಇದು ಒಂತೆ ಸಮಯ ದೂರ ಉಂತ್ಯಾರು ದಾಯಕ ಎಡ್ಡೆ ಪ್ರಶ್ನೆ ಯಾನು ಬಂಜಿದ ಪಡಿಕ್ಕಿಂದು ಯಾನು ಬೊಂಬೈಗೆ ಪೋತಿನತ್ತು ದೇವರ ದಯವಿಟ್ಟು ಎಂಗಲ್ನ ಹಿರಿಯಾಕಲು ಮಲ್ತದಿನ ಆಸ್ತಿ ಮಸ್ತ್ ಇತ್ತಂದ್ರೆ ಐಟ್ ಒಂಜಿ ಪೊರ್ತು ಗಂಜಿ ಉಂಡುದು ಸುಖ ಜೀವನ ಇಲ್ಲಡು ಮಲ್ಪನೆಗೆ ದಾಲ ತೊಂದರೆ ಇಜ್ಜಾಂಡು ಊರುಡು ಯಾನು ಗ್ಯಾಂಗ್ ವಾರ್ ಇಂಚ ಮುಲು ಗ್ಯಾಂಗ್ ವಾರ್ ಇತ್ತಂಡಪ್ಪಗ ಜವನಾದಿಗೆದ ಕಾಲುಡು ಒಂಜಿ ಗ್ಯಾಂಗಡಿ ಯಾನಿತ್ತೆ ಕುಡೊಂಜಿ ಗ್ಯಾಂಗಡಿ ಎನ್ನ ಅಣ್ಣೆ ಎತ್ತೇರು ಆರು ಕುಡ್ಲದೊಂಜಿ ಡಾನ್ ಆದಿತ್ತೇರು ಆರು ಪಂಡೇರು ಆರು ಪಪ್ಪ ಒಂಜಿ ಜನ ಪೊಪ್ಪಡ ಪಂಡೇರಿಗೆ ಆಯ್ ಅಂಚುಲ್ಲಿ ಆಯನ ಇಂಚು ಬರ್ರೆ ಬಲ್ನೆ ಎಂಚಿನ ಏನಂಡ ಪಂಡೇರು ಒಂಜಿ ದಿನ ಈ ಇಡೆ ಬಲ್ಲ ಯಾ ಬಂಡೆ ಯಾಂ ಬರ್ಪುಜಿ ಅಪ್ಪಗೊಂಡ ತೂಕ ಉಂಡೆ ಐಟದ ಪೊಪ್ಪಡ ಪಂಡೇರಿಗೆ ಆಯ್ ಹಾಳ ಒಂದುಲ್ಲೆ ಅಕಲ್ ನಮ್ಮತ್ತ ಒಟ್ಟಿಗೆ ಪೋದು ಆಗಿನ ದುಬೈ ಕಡಪುಡ್ಲೆ ದುಬೈಡ್ ಒಂಜಿ ಪ್ರತಿಷ್ಠಿತ ಡಾನ್ನ ಹೋಟ್ಲ್ ಓಪನ್ ಆದಿತ್ತನಪ್ಪಗ ಯಾನ್ ಪಂಡೆ ಪೊಪ್ಪಡ ಯಾನ್ ದುಬೈ ಪೋಪುಜಿ ಯಾನ್ ಹೋಟ್ಲಡ್ ಗ್ಲಾಸ್ ದೇಕ್ಕೆರೆ ತಯಾರಿಜ್ಜಿ ಮನಿತಜ್ಜಿರು ಪೊಪ್ಪ ಎಂಚನೆ ಮುಲು ಗಲಾಟೆ ಪೆಟ್ಟಿದ ವಿಷಯ ಒಂದಿತ್ತು
ಅಪ್ಪಗ ಪಂಡೇರಿಗೆ ఆయన బొంబాయి కడుపుట్లేను పప్ప అత్త పండేరు ఈ వంజే బొంబాయి పోడు ఇల్లడ అమ్మన గలాటే సురువాండి సరే యాన్ బాంబే పోయా బాంబే పోదు అవుల్ల ಫ್ರೆಂಡ್ಶಿಪ್ಪುಡು ಗಲಾಟೆ ಪೆಟ್ಟಲು ಶುರುವಾಯ ಭೂಗತ ಲೋಕದ ಜನಕಲ್ನ ಸಂಪರ್ಕ ಅಂಡು ಒಂದು 10 ವರ್ಷ ಎನ್ನ ಲೈಫ್ದ ಭಾರಿ ಎಡ್ಡ ಪೀರಿಯಡ್ ಯಾ ನಿಜನೈನಿ ಒಲ ಇಪ್ಪುನಾಯಿ ಆ ಪೀರಿಯಡ್ని ಯಾನು ಜೈಲ್ಡ್ ಕಳೆ ಯಾ నేను దాయి పనిపే బండ ఎన్నంచిన బతుకు ರಂಗಭೂಮಿದ ಕಲಾವಿದ ನಕ್ಲಿಗೆ ಎರೆಗ್ಲ ಬರಿಯರೆ ಬಲ್ಲಿ ಪಂಡದು ದಯ ಪಂಡ ಫ್ರೆಂಡ್ಶಿಪ್ಪುಡು ಗಲಾಟೆ ಪೆಟ್ಟಿಗೆ ಪೋದು 10-16 ವರ್ಷ ಜೈಲ್ಡ್ ಕುಲ್ಲುದು ಕೂಡ ಬತ್ತದು ರಂಗ ಕಲಿತ ಅಪ್ಪೆನ ಸೇವೆ ಮಲ್ಪಡು ಪನ್ಪನ ಆಶೆಡು ಯಾನ್ ಪಿರ ಬತ್ತದು ರಂಗ ಬದುಕಿಗೆ ಸೇರೊಂಡೆ ಯಾನ್ ಬದುಕಿರ ಕಾರಣ ಎಂಕಲ್ನ ಅಪ್ಪೆ ಉಳ್ಳಾಲ್ತಿ ಎನ್ನ ಅಪ್ಪೆ ಮನ ಹಾರೈಕೆ ಆಶೀರ್ವಾದ ಎನ್ನ ಅಭಿಮಾನಿ ದೇವೇರ ನಕ್ಕಲ್ನ ಪ್ರೀತಿ ಅಪ್ಪೆ ಶಾರದಾಂಬೆನ ಮಟ್ಟೆಲ್ಗೆ ಪಿರ ಬರಡು ಪನ್ಪಿನ ಸಂಕಲ್ಪಿತ್ತು ನೀಡದ ಅವರ ಆ ದೂರದ ಊರದ್ದು ಪಿರ ಕಲಾ ಬದುಕಿಗೆ ಈ ರಂಗಭೂಮಿಗೆ ಬರ್ಪಿಲಕಂಡು ಬಹುಶಃ ಅರ್ನ ಆ ಒಂಜಿ ಆ ದಿನೊಕ್ಕಲು ಅವು ಕೈಪೆದ ದಿನೊಕ್ಕಲು ಇನಿ ಖಂಡಿತವಾದ್ಲ ಬಾಕಿ ದಾಖಲೆಗೆ ಅವು ಅಂಚ ಆರೆ ಬಲ್ಲಿ ಪನ್ಪಿನ ಮಲ್ಲ ಗುಣ ಅವು ಇನಿ ನಮಕ್ ಅಂಚಾದ ಚೇತನ ನನೋರ ಬುಕ್ಕರ ನಮಕ್ ಆರೆ ಆತ್ಮೀಯರ ಪೆರು ಇಂಚ ಇರ್ನ ಬದುಕಿಡು ವಾಪಸ್ ಊರುಗು ಬತ್ತಾರೆ ಊರುಗು ಬತ್ತನೆ ಹಿಡ್ದು ಬೊಕ್ಕ ಈ ರಂಗಭೂಮಿದ ನಂಟು ಅವು ಅಂಟದಲಕ ಪತೊಂದೆ ಪೋಂಡು ಈ ಅಂಟ ಆವಡು ಅಂಡ ಏರು ಕಾರಣ ಏರು ಪಿರ ಏರು ಕೂಡ ರಂಗಭೂಮಿಗೆ ಕನತ್ತೇರು ಯಾನು ಎನ್ನ ಎನ್ಕೌಂಟರ್ ಆಪುನೇನು ಎನ್ನ ಅಮ್ಮೇರು ಉಂತದು ನಾನು ಊರುಗ್ಲೆ ತೊಂಬತ್ತೀರು ಯಾನು ಇಲ್ಲಡೈತೆ ಆ ಪೊರ್ತುಡು ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ಬೊಂಬಾಯಿದ ಒಂಜಿ ಭಾರಿ ಮಲ್ಲ ನಿರ್ದೇಶಕರು ಆರು ಎಂಕ್ ಫೋನ್ ಮಲ್ತೀರು ಚೇತು ಓಲ್ಲಾರು ಯಾನು ಇಲ್ಲಡುಲ್ಲೆ ಕಿನ್ನಿಗೋಳಿಡು ಶರತ್ ಶೆಟ್ಟಿನ ಒಂಜಿ ನೆಟ್ ಒಂಜಿ ಟೀಮ ಒಂದುಂಡು ಆ ಟೀಮಿಗೆ ಎಂಕ್ ಇರ್ಬೋಡು ಯಾನ್ ಪೋಯೆ ಟೀಮಿಗೆ ಜಾಯ್ನ್ ಆಯೆ ಯಾನ್ ಟೀಮಿಗೆ ಜಾಯ್ನ್ ಆಯಿ ಬುಕ್ಕ ಅಪ್ಪಗ ವೀಣಾ ಯಾನ್ ಮಲಮಲ್ಲ ಕಲಾವಿದ ನಕಲ್ನ ಟೀಮು ಉಮೇಶ್ ಮಿಜರ್ ಲಕ್ಷ್ಮೀಶ ಗಂಜಿಮಠ ಮುಕಲ್ನ ಪೂರ ಐಟೆ ಇತ್ತು ನಕಲ್ ರಾಜೇಶ್ ಕೆಂಚನಕೆರೆ ಇಂಚ ಪೂರ ಟೀಮ್ ಇಪ್ಪುನಾಗ ಆ ವರ್ಷದ ನಾಟಕ ಸೂಪರ್ ಕ್ಲಿಕ್ ಕಾಂಡು ಬಾಂಬೆ ಪೋಯೆ ಬಾಂಬೆಡು ಮಾತೆರೆಗಳ ಆಶ್ಚರ್ಯ ಬಾಂಬೆಡು ಎಂಚ ಸುದ್ದಿ ಆತನ ಪಂಡ ಚೇತನ ಎನ್ಕೌಂಟರ್ ಮಲ್ದೇರು ಯಾನು ಊರುಡುಲ್ಲೆ ಏನನ್ನು ಬಚಾವ್ ಮಲ್ದಿನಿ ಇನ್ನಿತ ಇನಿ ರಿಟೈರ್ಡ್ ಆತಂದ್ರೆ ಬಾಂಬೆದ ACP ಆದಿತ್ತು ನಂಚಿನ ಎಂಕಲ್ನ ದೂರದ ಸಂಬಂಧಿಕಿರ್ಲ ಅಂದೆ ಪ್ರಕಾಶ್ ಭಂಡಾರ್ಲು ಅತ್ತಂದಾಂಡ ಯಾನಿನಿ ರಂಗಭೂಮಿಡು ಜನಕ್ಲೆ ನಾನು ತುಯರ್ಲ ಸಾಧ್ಯ ಜಾಣ ಅಂಚಾದು ಯಾನು ಕಿನ್ನಿಗೋಳಿ ಟೀಮುಡು ವರ್ಕ್ ಮಲ್ತೆ ಕಿನ್ನಿಗೋಳಿ ಟೀಮುಡು ಒಂಜೊಂಜಿ ನಾಟಕ ಮಲ್ಪೇರು ಶುರು ಮಲ್ತ ಅಪ್ಪೆದಾನೆ ಚಪ್ಪೆ ಪಾನ್ಪನ ಒಂಜೊಂಜಿ ನಾಟಕ ಮಲ್ತೇರು ಐಟ್ ಅಪ್ಪಗನೆ ಯಾನು ಸಿನಿಮಾಗೂ ಸೇರಿಯೆ ಸಿನಿಮಾಡ್ದು ಕಾಲ್ ಬತ್ತಂದ್ರೆ ಸಿನಿಮಾಡು ಮಲ್ತೊಂದಿತ್ತೆ ಐಟ್ ಗೂನು ಬೆನ್ನುದ ಏನೋ ಒಂಜಿ ಪಾತ್ರ ಮಲ್ತೆ ನಾನು ಗೂನು ಬೆನ್ನುದಾವು ಆ ಪಾತ್ರ ಮಲ್ತದು ಎಂಕ್ ನಾಟಕ ಮುಗಿದ ಬುಕ್ಕ ಒಂಜಿ ಅರ್ಧ ಗಂಟೆ ಏನು ಕುಲೊಂದು ಇಪ್ಪೆದನಿ ದಯಪಂಡ ಏನ ಬಾಡಿ ಹೆವಿ ಯಾನು ಇಂಚ ಉಂತೊಡಿತ್ತು ನೈಟ್ ಕೈ ಇಂಚ ಮಲ್ತದು ಕಾರ ಇಂಚ ಮಲ್ತದು ಒಂಜಿ ಗೂನು ಬೆನ್ನು ಕೂರ ಇಂಚ ಕೂಲಿ ಯಾನು ಆ ಟೀಮನ್ನು ಬುಡಿಬುಕ್ಕ ಆ ನಾಟಕ ಇನಿಮುಟ್ಟ ಪ್ರದರ್ಶನ ಆತಜಿ ಬೈರಾಸ್ ಭಾಸ್ಕರೇ ಸಾಧಾರಣ ಒಂಜಿ 101 ಶೋ ಮುಟ್ಟ ಯಾನ್ ಮಲ್ತೆ ಸೂಪರ್ ಕ್ಲಿಕ್ ನಾಟಕ ಯಾನ್ ಬತ್ತಿ ಬುಕ್ಕ ಏನಾರ್ದು ಬುಕ್ಕ ಮಸ್ತ್ ಜನ ಆ ಪಾತ್ರನ ಮಲ್ತೇರು ಎರಡ್ಲ ಆತಜವು ಅಂಚಿನ ಪಾತ್ರಗಳಿನ ಅಂಚಿನ ನಾಟಕಗಳೇನು ಪೂರ ಎಂಕ್ಲು ಕೊರಿಯ ಅವರದ್ದು ಬುಕ್ಕ ದಾದನ ಒಂಜಿ ಎಲ್ಲೆಲ್ಲ ಕಲಾವಿದರ ನಕ್ಲಿನ ಇನ್ಸಿಡೆಂಟ್ ಆಯ್ ಬುಕ್ಕ ಯಾನು ಉಮೇಶ್ ಮಿಜಾರ್ ಲಕ್ಷ್ಮೀಶೆ ಆ ಟೀಮನ್ನು ಬುಡಿಯ ಬೆದ್ರ ಟೀಮ್ ಮಲ್ತ
ಬೆದ್ರ ಟೀಮ್ ಬರ್ತದೆ. ಆ ಟೀಮ್ದು ಏನು ಡೈರೆಕ್ಷನ್ ಮಲ್ಪೇರು ಶುರು ಮಲ್ತೆ. ಉಮೇಶ್ ಮಿಜಾರ್ ನಾಟಕ ಬರೆಯಾರ ಶುರು ಮಲ್ತೇರು. ಸಾಧಾರಣ ಬಾರಿ ಎಡೆಡ್ಡೆ ನಾಟಕಲೇನೊಂಜಿ 3-4 ವರ್ಷ ಕೊರಿಯಾ ಅವೆಡ್ದು ಬೊಕ್ಕ ಎಂಕ್ ನಾಟಕ ಸಿನಿಮಾ ರಂಗುಡು ಅಪಗ ಸಿನಿಮಾ ರಂಗುಡು ಇತ್ತಿಲೆಕೊನೆ ಯಾನು ಬೆದ್ರ ಟೀಮ್ ದಯಪಂಡ ಎಂಕ್ಲೇ ಕಟ್ಟನಂಚಿನ ತಂಡ ಅವು ಒಂದು ಯಾರ ಬಲ್ಲಿ ಪನ್ಪನಂಚಿನ ಉದ್ದೇಶ ಬೋಡದು ಯಾನು ಓಲು ನಾಟಕ ಇತ್ತಲ್ಲ ಆ ಓಲು ಶೂಟಿಂಗ್ ಇತ್ತಲ್ಲ ಯಾನು ಫ್ಲೈಟ್ ಬರ್ತದೆ ಮಲ್ತದ ತಿನ್ನೊಂಡು ದಾಲ ಒಂಜಿ ದುಜ್ಜ ಅಂದೆ ಅವೆಡ್ದು ಬೊಕ್ಕ ಎಂಕ್ ಐಜಿ ದೂರ ದೂರ ಶೂಟಿಂಗ್ ಉಪ್ಪುನಾಗ ಯಾನು ಅಂಚ ಕರಿ ವರ್ಷ ಟೀಮುಗು ಪೋತುಚ್ಚಿ ಬುದ್ಧಿ ಬುಡೆ ಪನಿಪಿನ ನಾಟಕ ಬಂದಾಗ ಮಾತೆರ್ಲ ಅವರ ಮೈ ಇರುಮೆನಾಪಿನ ಅಂಚಿತ್ತಿನ ಪಾತ್ರ ಬಹುಶಃ ಹೆಚ್ಚಿನ ಕುಲು ತೂತೇರು ಚೇತನನ ಪಾತ್ರ ಪಂಡ ಎಪ್ಪಲ ಅವು ಚೇತನನ್ನೇ ಪಾತ್ರನ ಪನೊಂದಿತ್ತೇರು ಒಂಜಿ ಪಾತ್ರ ಪನ್ನಗ ಎದುರುದಾಯೆ ಆ ಪಾತ್ರವನ್ನು ತೂದು ಆಕೆಂಡಲ ಮಲ್ಲೆಜ್ಜಿ ಅವು ಅವಿಟ್ಟು ತಿಕ್ಕು ನಾವು ಪ್ರಶಸ್ತಿ ಇದ್ಲ ಮಲ್ಲ ಖಂಡಿತ ಇಂಚಿತ್ರ ಒಂಜಿ ಸನ್ನಿವೇಶ ಒಲ ಒಂಜಿ ನಾಟಕದ ಕಡೆ ಆತನ ಪನಿಪಿನ ಸತ್ಯ ಅವು ಐತ ಒಂಜಿ ಸಂದರ್ಭ ನೆನಪು ಬುದ್ಧಿ ಬುಡೈ ನಾಟಕ ಅಂಚಿ ಬೆದ್ರದ ಅಂಚಿ ಹಳ್ಳಿ ಅವು ಒಂಜಿ ಎಂಚಿನ ಭಾರಿ ದೂರ ಎಂಚಿನ ಒಂಜಿ ಹಳ್ಳಿ ಆ ಹಳ್ಳಿಡ್ ನಾಟಕ ಒಂದಿತ್ತು ಎಂಕ್ಲು ನಾಟಕ ಒಂದಿತ್ತು ಲೇಕೊನೆ ಯಾನು ನಾಟಕದ ನಡುಟು ಎನ್ನ ಬೊಡೆದಿ ಲಕ್ಷ್ಮೀಶ ಗಂಜಿಮಠ ಎನ್ನ ಪುದರ ಇಟ್ಟು ಚೇತುಂದೆ ಅಂದೆ ಕಡಕ್ ಚೇತು ಮಾತ್ರ ವಿಲನ್ ಚೇತು ಕಡಕ್ ಚೇತು ಯಾನು ಆ್ಯಕ್ಟಿಂಗ್ ಮಲ್ತೊಂದಿದ್ದ ಇಟೊಂಜಿ ಬೊಡೆದಿನ ಕರಿಯಮಣಿನ ವೈಪುನಂಚಿನ ಸೀನ್ ಇತ್ತನು ಆ ಕರಿಯಮಣಿ ವೈಪುನಂಚಿನ ಸೀನ್ ಯಾನು ಕೈ ಪಾಡ್ದು ವೈಪುನಾಗನೇ ಅವಳು ಎಂಗಲ್ನ ಎದುರೊಂಜಿ ಅಜ್ಜಿ ಕುಳಿದಿತ್ತೇರು ಅವ್ರು ಭಾರಿ ತನ್ಮಾಯಡ್ ನಾಟಕ ತೂವೊಂದಿತ್ತೇರು ಬುಲ್ಪುನ ಸೀಂಡು ಬುಲ್ತೊಂದಿತ್ತೇರು ತೆಲಿಪುನ ಸೀಂಡು ತೆಲಿತೊಂದಿತ್ತೇರು ಆ ಪೊರ್ತುಗಾನಾಗ ಆರು ಆ ಚಾರಡು ಕುಲ್ದೇರ ಆ ಚಾರಡು ಕುಲ್ನಂಚಿನ ಅಜ್ಜಿನ ತಿರ್ತು ಜಲ್ಲಿಕಲ್ಲದ ರಾಚಿ ಪಾಡ್ದಿತ್ತೇರು ಬೇರೆ ಕರಿಮಣಿ ಒಯ್ಪುನಾಗ ನಾಯಿಗೂ ಪುಟ್ನಾಯ ಅಂದು ಪಂಡದು ಈ ನೆಟ್ಟು ಒಯ್ತು ದಕ್ಕನೆ ಎಂಕ್ ಕಲ್ಲು ದಕ್ಕದಿಲ್ಲ ಆತನು ಎಂಕಾರು ಬಗ್ನಗಣೆ ಗೊತ್ತಾದನು ಮೇರೆ ದಕ್ಕು ಇರೋನು ಯಾನು ಇಂಚ ಮಲ್ಪನ ಎನ್ನ ಮೂಲೆ ಪೋದು ಪಿರವು ಫ್ಲೆಕ್ಸ್ ಪರಿದು ಪಿರವು ಪುಣ್ಯೋಡು ಏರ್ಲೆ ಉಂತುದಿಜ್ಜಾಣ್ ಎಜಿದಾಂಡಾಕ್ಲಿಗೆ ತಾಗುದು ಐದು ಬುಕ್ಕ ಅಜ್ಜಿ ನಾಟಕ ಮುಗಿದಾಯಿ ಬುಕ್ಕ ಉಲಾಯಿ ಬತ್ತೇರು ಯಾನಾರನ ಕಾರ್ ಪತ್ತು ಪಂಡೆ ಎನ್ನ ತಪ್ಪಣ್ಣ ಮಗ ಇಜ್ಜಜ್ಜಿ ಎಂಕ್ಲಿಗೆ ಒಂದೇ ಪ್ರಶಸ್ತಿ ಇಂದು ಪಂಡೆ ಖಂಡಿತ ಬಹುಶಃ ಒಂದು ಮಾತ ಕಲಾವಿದರೆಗ್ಲ ತಿಕ್ಕುಜಿ ಆ ಒಂಜಿ ಒಂಜಿ ಪಾತ್ರಗೂ ಜೀವ ಕೊರ್ಪಿನ ನಿಜವಾಯಿನ ಅಂಚಿತನ ಕಲಾವಿದೆ ಬಹುಶಃ ಇನಿ ಬರೋಂದು ಇಪ್ಪು ಅಂಚಿತ್ತನ ಮಾತ ಕಲಾವಿದೆರ್ಲ ಚೇತನನ ಪಾತ್ರ ತೂದು ಅವು ಆ ಒಂಜಿ ಪಾತ್ರ ಅತ್ತು ಕಲಾವಿದೆ ಆದ ತುಂಡ ಅವು ಹೀರೋ ಆದಿಪ್ಪು ಸುರುತ್ತ ಹೀರೋಯಿನ್ ಆದಿಪ್ಪು ಪೋಷಕ ಪಾತ್ರ ಆದಿಪ್ಪು ಅದು ಇತ್ತ ತೂನಾಗ ಅವು ವಿಲನೇ ಪಾತ್ರ ಜಾಸ್ತಿ ಅವು ಚೇತನನ್ನೇ ವಿಲನ್ ಪನ್ಪಿನ ಅಡೆ ಮುಟ್ಟ ಎತ್ತದನು ಬಹುಶಃ ಒವೇ ಪಾತ್ರ ಕೊರ್ಂಡಲ ಆಯ್ಕೆ ಪಾತ್ರಗೂ ತಕ್ಕ ಅಭಿನಯ ಮಲ್ತದು ಮಾತ ಕಲಾವಿದರ್ನ ಉಡಲಗೆಂದಿನ ಅಂಚಿತ್ತಿನ ಒಂಜಿ ಅರಸೆನೆ ಕಲಾವಿದರ್ನ ಈ ರಂಗಭೂಮಿದ ಅರಸೆಂದೆ ಪನೊಲಿ ಈ ಬದುಕದ ಒಟ್ಟಿಗೆ ಮುಂಬೈ ಡಿಪ್ಪುನಾಗ ಅಲ್ಪದ ಒಂಜಿ ತಂಡದ ಬಗ್ಗೆ ಒಂಜಿ ಚೂರು ಅಲ್ಪಲ ಇರು ಮಲ್ತದಾರ ಅಂದ ಮುಂಬೈ ಡಿಪ್ಪುನಾಗ ಯಾನು ಮುಂಬೈದ ಒಂಜಿ ಬಾರಿ ಮಲ್ಲ ಪ್ರತಿಷ್ಠಿತ ಕಂಪನಿ ಇತ್ತು ತಂಡ ಇತ್ತಂದ್ರೆ ಅಭಿನಯ ಮಂಟಪ ಮುಂಬೈಯಿಂದ ಅಭಿನಯ ಮಂಟಪ ಮುಂಬೈದ ಸದಸ್ಯ ಯಾನು ಆದಿತ್ತೆ ಆ ಪೊರ್ತುಡು ಅಕ್ಲವಲು ಪೌರಾಣಿಕ ನಾಟಕನೇ ಜಾಸ್ತಿ ಗೊಬ್ಬಿನಿ ಚಾರಿತ್ರಿಕ ಪೌರಾಣಿಕ ಮುಂಬೈ ಪ್ರೇಕ್ಷಕರು ಐಕ್ ಭಾರಿ ಸಪೋರ್ಟ್ ಮಲ್ಪೋಯ್ರು ಕೋರ್ದಬ್ಬು ತನ್ನಿಮಾನಿಗ ಆವಡು ಅತ್ತ ಕಲ್ಕುಡ ಕಲ್ಲುರ್ಟಿ ಆವಡು ಸುಯೋಧನ ಪನ್ಪುನಂಚಿನ ಒಂಜಿ ನಾಟಕ ಆವಡು ಬೊಕ್ಕ ಎಂಕ್ ನೆನಪು ಬರೊಂದುಜಿ ಮಸ್ತುಂಡು ಕೋಟಿ ಚೆನ್ನಯ್ಯ ಅವೇತ ನಾಟಕಲೇನು ಯಾನು ಅಭಿನಯ ಮಂಟಪ ಕಂಪನಿ ಹಿಡ್ದು ಯಾನು ಮಲ್ತೆ ಅವಳು ಮಸ್ತ್ ಎಂಕ್ ಪುದರ ತಿಕ್ಕಂಡು ಬೊಂಬೈದ ಕಲಾ ಪ್ರೇಕ್ಷಕರು ಎಂಕ್ ಭಾರಿ ಆಶೀರ್ವಾದ ಮಲ್ತೇರು ಕರುಣಾಕರ್ ಕಾಪು ಪನ್ಪುನಾರು ಎಡ್ಡೆ ನಿರ್ದೇಶನ ಮಲ್ತೊಂದಿತ್ತೀರೈಟ್ ಒಟ್ಟಿಗೆ ಅನಿಲ್ ಬೊಕ್ಕ ಅಶೋಕ್ ಕಾರ್ನಾಡ್ ಮುಕ್ಲು ಪೂರ ಇಟ್ಟು ಆ ತಂಡೊಡಿತ್ತೇರು ಭಾರಿ ಎಡ್ಡೆ ತಂಡ ನಡುಟು ಅವು ಎಂಕ್ಲು ಊರುಗ್ಲ ಬತ್ತಿತ್ತ ಅವೇ ಪ್ರದರ್ಶನ ಅಂದ ಈ ನಾಟಕದ ಒಟ್ಟಿಗೆ ಈ ನಾಟಕದ್ದು ಒಂಜಾತು ವರ್ಷದ ದುಂಬು ತುಣುಂದಾಂಡ ಅಲ್ಪ ಇನ್ವಿಟೇಷನ್ ಚೇತನ್ ರೈ ಮಾನಿನ ವಿಶೇಷವಾದ ಪಾಡೊಂದಿತ್ತು ವಿಶೇಷ ಆಕರ್ಷಣೆ ಚಲನಚಿತ್ರ ನಟ ಪಂಡದೆ ಬರೋಂದಿತ್ತು ಬಹುಶಃ ರಂಗಭೂಮಿಡು ತುಣುಂದಾಂಡ ಒಂಜಿ ಬಾರಿ ಬೇಗ ರಂಗಭೂಮಿಡ್ದು ಚಲನಚಿತ್ರಗೂ ಪೋಯಿ ನೆಂಚಿತ್ತನ ಕಲಾವಿದೆಯರು ಈ ರಂಗಭೂಮಿಡ್ದು ಚಲನಚಿತ್ರಗೂ ಪೋಯರ ಎಂಚ ಸಾಧ್ಯ ಅನ್ಬೇಕ ಏರು ಕಾರಣ ಏರು ರಂಗಭೂಮಿಡ್ದು ಎಂಕ್ ಚಲನಚಿತ್ರಗೂ ಪೋಯರ ಏರ್ಲ ಕಾರಣ ಆ ಮಟ್ಟಿಗೆ ಯಾನು ತಿಗಲೆ ಬೊಟ್ಟುದು ಇನಿಕ್ಲ ಪನ್ಪೆ ಯಾನು
ಎನ್ನ ಸ್ವಂತ ಅಭಿನಯದ ಸಾಮರ್ಥ್ಯ ಅಡಿ ಯಾನು ಚಲನಚಿತ್ರಕ್ಕೆ ಪೊಗ್ಗುನಾಯಿ ಮಾತೆರೆಗ್ಲೊಂಜಿ ಗಾಡ್ ಫಾದರ್ ಬೋಡು ಪನ್ಪೇರು ಆ ಗಾಡ್ ಫಾದರ್ ಏರ್ಲಜ್ಜಿ ಎನ್ನ ದೊಡ್ಡಪ್ಪ ಇತ್ತೇರು ಆರು ಚಲನಚಿತ್ರ ಕಲಾವಿದೆ ಆದಿತ್ತೇರು ಆಂಡ ಎನ್ನನ್ನು ಚಲನಚಿತ್ರಕ್ಕೆ ದೇವರು ಯಾರೇನು ಕೊಂಡಪ್ಪನ ಒಂಜಿ ಆಲೋಚನೆಯನ್ನು ಕೊರ್ತುಜೇರು ಆಂಡ ಎನ್ನ ಸಾಮರ್ಥ್ಯ ಅಡಿ ಯಾನು ಪೋಯಿನ ಸುರೂಕು ಎಂಕ್ ಚಲನಚಿತ್ರ ಯಾನು ಮಲ್ತಿನಿ ಕೋಟಿ ಚೆನ್ನೈ ಅಡಿ ಎಂಕ್ ಒಂಜಿ ಬುದ್ಧಿವಂತನ ಪಾತ್ರ ತಿಕ್ಕಂಡು ಆ ಪಾತ್ರೋಡು ಏನನ್ನು ಜನಕ್ಲು ಗುರುತಿಸಾಯರು ಎಂಕ್ ಮಸ್ತ್ ಐಟು ಖುಷಿ ಉಂಡು ದೇವರ ದಯವಿಟ್ಟು ತೂಲೆ ಒಂಜಿ ಕಾಕತಾಳೀಯ ಐಟ್ ಬುದ್ಧಿವಂತೆ ಐಡ್ದು ಬೊಕ್ಕ ಭಾರಿ ಫೇಮಸ್ ಡೈರೆಕ್ಟರ್ ಆಯ್ನಂಚಿನ ಚಂದ್ರ ಸಾಳ್ವೇರು ಕೋಟಿ ಚೆನ್ನೈ ಸೀರಿಯಲ್ ಮಲ್ತೀರು ಐಟ್ಲ ಯಾನು ಬುದ್ಧಿವಂತೇನೆ ಐಕ್ಲ ಜನಕ್ಕಲು ಅಗಾಧ ಪೂರ್ವ ಬೆಂಬಲ ಕೊರಿಯರು ಎಂಕ್ ಮಸ್ತ್ ಕಮೆಂಟ್ಸ್ ಬರೋಂದಿತ್ತನು ಅರೆಗ್ಲ ಕಾಕಜಿ ಪೋಂದಿತ್ತನು ಐಟ್ ಮಸ್ತ್ ಖುಷಿ ಉಂಡು ಐಡ್ದು ಬೊಕ್ಕ ವಿಜಯಣ್ಣನ ಅಟ್ ಒರಿಯರ್ ದೊರಿಯಾಸಲಡಿ ಅನ್ ಬತ್ತೆ ಎಂಕ್ ಬೆಸ್ಟ್ ಆ್ಯಕ್ಟ್ರ್ ಅವಾರ್ಡ್ ತುಳುಟು ತಿಕ್ಕನ ಮೂವಿ ಪಂಡ ಚಾಲಿ ಪೋಲಿಲ್ದ ರಾನಿ ವಿಲನ್ ಕ್ಯಾರೆಕ್ಟರ್ ಐಟ್ ಬೆಸ್ಟ್ ತುಳು ಫಿಲ್ಮ್ ಅವಾರ್ಡ್ ತಿಕ್ಕಂಡು ಬೆಸ್ಟ್ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ತುಳು ಫಿಲ್ಮ್ ಅವಾರ್ಡ್ ಮದಿಮೆ ಫಿಲ್ಮ್ ಉಡು ತಿಕ್ಕಂಡು ಅವು ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಳ್ರಿನ ಬಹುಶಃ ರಂಗಭೂಮಿ ಅಂಚನೆ ಚಲನಚಿತ್ರ ಒಂಜಿ ವಿಶೇಷವಾಯಿನಂಚಿತನ ನಂಟುದ ಒಟ್ಟಿಗೆ ನಿಜವಾದ ಒಂಜಿ ಅಭಿನಯ ఆయన ಖಂಡಿತವಾದ್ಲ ಓಡೆಗ್ಲ ಕೊನಪುಂಡು ಪನ್ಪಿನಕ್ಕೆ ಉದಾಹರಣೆ ಇತ್ತನ ನಂದ ಚೇತನನ್ನೇ ಬಹುಶಃ ರಂಗಭೂಮಿ ಇನಿ ಚಲನಚಿತ್ರ ಉಡ್ಲ ಇನಿ ಇವರ ದಾದ ಮುಟ್ಟ ಆತನ ಬನ್ನಾಗ ಅವು ವಿಲನ್ ಇತ್ತನ್ನ ಅವು ಚೇತನ್ ರಯ್ಯೇ ಮಲ್ಪೋಡು ಪನ್ಪಿನಾಡೆ ಮುಟ್ಟ ಆತನ ಅಂಡ ಆಯ್ತ ತದ್ವಿರುದ್ಧವಾದ ಮುರಾಣಿ ಇಂಚಪ್ಪ ಬತ್ತಿನಂಚಿತ್ತನ ರಾಜ್ಯ ಪ್ರಶಸ್ತಿ ತುಯಿನಂಚಿತ್ತಿನ ಕೋಟಿ ಚೆನ್ನೈದ ಬಗ್ಗೆ ಪಾತಿರಿಯರಿ ಅವೇ ಕೋಟಿ ಚೆನ್ನೈಗೆ ಸಂಬಂಧಪಟ್ಟಿನಂಚಿತ್ತಿನ ಅಲ್ಲ ಅಪ್ಪನ ಕತೆ ದೇಯಿ ಬೈದಿದಿ ಬಹುಶಃ ಐಟೊಂಜಿ ಆರ್ನ ಕತೆ ಪೆಜನಾರ್ ಭಟ್ರೇನ ಒಂಜಿ ಪಾತ್ರ ಮಲ್ದ ಐತ ಬಗ್ಗೆ ಒಂಜಿ ಅನುಭವ ಐತ ಡೈರೆಕ್ಟರ್ ಕಲಾ ಡೈರೆಕ್ಟರ್ ಈರೇತ ಸ್ವಾಮಿ ಅನುಭವದ ಆಲಜ್ಜಿ ಬಾರಿ ಪೊರ್ಲದ ಕ್ಯಾರೆಕ್ಟರ್ ಎಂಕ್ ಆ್ಯಕ್ಚುಲಿ ಎಂಕ್ ಇತ್ತನ ಪಾತ್ರ ಹೂವು ಪಂಡ ಇರೇ ಗೊತ್ತುಂಡ ಪೆರುಮಳೆ ಬಳ್ಳಾರಣ ಪಾತ್ರ ಯಾನು ಓಕೆ ಅಂದು ಡೈರೆಕ್ಟರ್ ಸೂರ್ಯೋದಯ ಪಂಡದಲ್ಲೇ ಎತ್ತೆ ಸೂರ್ಯೋದಯ ಪೆರಂಪಳ್ಳಿ ಅವ್ರ ನಟೆಲ ಅಂದು ಎಡ್ಡ ನಿರ್ದೇಶಕಿಲ್ಲ ಅಂತ ಅವು ಪಣ್ಣಾಗ ಸಿನಿಮಾಗು ಒಂಜಿ ವಾರಗು ದುಂಬ ಎಂಕ್ ಫೋನ್ ಮಲ್ತೀರ ಚೇತನಣ್ಣ ಇರೋದು ಒಂಜಿ ಉಪಕಾರ ಅವಡು ದಾದ ಎಂಕ್ ಪೆಜನಾರ್ ಭಟ್ರೇನ ಕ್ಯಾರೆಕ್ಟರ್ ಈರ್ ಮಲ್ಪೋಡು ಮೀಸೆ ಉಂಡಣ್ಣ ಮೀಸೆ ಪಡ್ತಂದಾರೆ ಬಂಡೇರು ಸರಿ ಮಲ್ಪೋಯ್ ಬಂಡೆ ಅವು ಎಂಕ್ ದಾಯಾಗಿ ಏನಾನು ಇರು ಚಾಯ್ಸ್ ಮಲ್ತಾರೆ ಇದು ಏನಾರು ಒಂಜಿ ಕ್ವಶನ್ ಕೇಂಡೆ ಅವು ತಾಲಜ್ಜಿ ಎನ್ನ ಬಾಂಬೆದ ಮಸ್ತ್ ಫ್ರೆಂಡ್ಸ್ ನಕ್ಲು ಪಂಡೀರ್ ಮಾರ್ಯಾರ ಆ ಕ್ಯಾರೆಕ್ಟರ್ಗೆ ಈರೇ ಸೂಟ್ ಉಂದು ಅಂಚೆಯನ್ನು ಇರೇನು ಪಾಡೋಣ್ಣೆ ಅಂದೆ ತೂಕ ಟ್ರೈ ಮಲ್ಪುಗ ಅಂದು ಯಾನು ಆ ಪಾತ್ರನ ಮಲ್ತೆ ಶೂಟಿಂಗ್ ದಾನಿ ಮೀಸೆಡೆ ಪೋತೆಯಾನು ಮೀಸೆ ಪಡ್ತಂದಾರೆ ಜಿನ್ ಬಂಡೀರಾರು ಎಂಕ್ ಎನ್ನ ಮನಸ್ಸು ಕೇಂಡುಜಿ ಯಾನ್ ಅವಳೆ ಮೀಸೆ ಗೀಸಿಯೆ ಮೀಸೆ ದೆತ್ತದು ಬಟರ್ ನಕ್ಲಿಗೆ ಪೂಜೆ ಮಲ್ಪುನ ಬಟರ್ ನಕ್ಲಿಗೆ ದಪ್ಪ ಮೀಸೆ ವಿಲನ್ ಲೆಕ್ಕ ಇಪ್ಪೇರಾಗಲಿ ಏನು ಮೀಸೆ ದೆತ್ತೆ ಅರಾಧ ಬತ್ತಿ ಇರ್ಬತ್ತದು ಸೂರ್ಯೋದಯ ಇರೊಂಜಿ ಪಾತ್ರಗೆ ಎಂಚಿನ ಮಾರೆ ಪ್ರಿಪರೇಟಿ ಆಪರ್ ಮಾರೆ ಆ ಪಾತ್ರಗೂ ತಕ್ಕ ಇರಗೆ ಬಾಡಿ ಲ್ಯಾಂಗ್ವೇಜ್ಲ ಮಲ್ಪೋರತ್ತ ಅದು ಪಂಡದು ಐಟ್ ಕೋಮನ ಖಾಲಿ ಕೋಮನ ನಂಗೆ ಕೋಮನಡು ಒಂಜಿಂದು ಸುತ್ತೊಂದು ಆ ಪಾತ್ರ ಮಲ್ತೆ ಕೋಮನ ಪಿದಾಯಿ ತೋಜೋಡು ಇರು ತೋದಿಪ್ಪಾರು ಡೋಂಗಿಲ ಮಲ್ತೊಂದಿತ್ತಾರೆ ನಿಕ್ಳು ಅಂಚಿನ ಪಾತ್ರನ ಯಾನು ಮಲ್ತೆ ಭಾರಿ ಎಡ್ಡೆ ಪಾತ್ರ ಎನ್ನ ಮನಸ್ಸಿಗೆ ಮಸ್ತ್ ತೃಪ್ತಿ ಕೊರ್ನಂಚಿನ ಪಾತ್ರ ಐಟ್ ಡಯಲಾಗ್ ಡೆಲಿವರಿ ಬಟರ್ ನಕಲ್ನ ಭಾಷೆಡೇ ಮಲ್ಪೊಡಿತೀನಿ ಅವಳ ಶಿವಳ್ಳಿ ಬಟರ್ ನಕಲ್ನ ಭಾಷೆಡು ಎನ್ನ ಬೊಡೆದಿ ಪಾರ್ದನಾರು ಶಿವಳ್ಳಿ ಬ್ರಾಹ್ಮಿಣಿ ಸೀತಾಕೋಟೆ ಯಾನು ಪ್ಯೂರ್ ಬಂಟಿ ಯಾನು ಕೋರಿ ತಿನ್ಪುನೇ ಆರು ಕೋರಿ ತಿನ್ನಂದನಾರು ಅಂಚಾದ ಎಂಕಲ್ನ ಭಾರಿ ಜೋಡಿ ಸೂಪರ್ ಜೋಡಿ ಆದಿತ್ತಂಡು ಏನ ನಾಲೈ ಮಗರೊಂದಿಜ್ಜಾಂಡು ಸರಿ ಅಂಡ ಬುಕ್ಕಲ್ಲ ಯಾನು ಅಡ್ಜಸ್ಟ್ ಮಲ್ತದು ಆ ಪಾತ್ರ ಭಾರಿ ಪೊರ್ಲಾತನಂದು ಜನ ಪನ್ಪಿಲೆ ಕಾಂಡು ಜನಕ್ಕಲ್ನ ಮಸ್ತಕಡು ಆ ಪಾತ್ರ ಒರಿಯುಲೆ ಕಾಂಡು ಮಸ್ತ್ ಜನ ಇನಿಲ ಪನ್ಪೇರು ಪೆಜನಾರ್ ಭಟ್ರು ಸೂಪರ್ ಇರ್ ಕಾಲಿ ಕುಲೊಂದು ತೂವೊಂದಿಪ್ಪಲೆ ಇರು ತೂವೊಂದಿತ್ತಲೆ ಕೊನೆ ರಡ್ಡು ಪನಿ ಕಣ್ಣ ನೀರು ಈರ್ನ ಕಣ್ಣಿಡ್ದು ಜತಜಿಂದಾಂಡ ಯಾನ್ ಈರ್ ಕೇನ್ ಲೆಕ್ಕ ಮಲ್ಪೆ ಬಹುಶಃ ಆ ಸಿನಿಮಾನ ಎಂಕ್ಲು ಕಣ್ಣಾರೆ ತುಯಿನೇರ್ದವರ ಆ ಪೊರ್ತುಡು ಚಿತ್ರೀಕರಣ ಆಪನಂಚಿತ್ತನ ಪೊರ್ತುಡು ಪೆಜನಾರ್ ಭಟ್ರೆ ಆ ಜಗಲ್ಡ್ ಕುಲ್ದು ಒಂಜಿ ಬುಲಿಪುನ ಒಂಜಿ ಪದ
ಈ ಕೇಕೆ ದಾಯ ಎಂದು ಸೂರ್ಯನ ತೊಯ್ಪವನಂಚಿನ ಒಂಜಿ ಎಂಕುಲೊಂಜಿ 10-50 ಜನ ಸೆಟ್ಟಡುಲ್ಲ ಆ ಪೊರ್ತುಡು ಬಹುಶಃ ಮಾತೆರ್ಲ ಪಿನ್ ಡ್ರಾಪ್ ಸೈಲೆಂಟ್ ಇತ್ತನಂಚಿತ್ತನ ಪೊರ್ತು ಬೇರೆಗೆ ದಾಲ ಡೈಲಾಗೆ ಇಜ್ಜಿ ಕೇವಲವಾದ ಒಂಜಿ ಪದ ದೀಪೇರು ಮೂಕಾಭಿನಯ ಕುರುಡು ಅವಿಟ್ಟು ಎಂಚಂದಕ್ಕೆ ಅನ್ನಗ ಆ ಪದಕ್ಕೂ ತಕ್ಕ ಹೊರ ತೆಲಿಪೋಡು ಬನ್ನಾಗ ಖುಷಿ ತೋಜವಾಡು ಮೋನೆಡು ಉಲೈದ ಬೇನೆ ಹೊರ ಬುಲಿಪೋಡು ಆ ಒಂಜಿ 2-3 ನಿಮಿಷದ ಸನ್ನಿವೇಶ ಬಹುಶಃ ಆ ಸನ್ನಿವೇಶ ಕಟ್ ಎಂದು ಪನ್ನಗ ಅವಲಿತನ 50 ಜನಲ ಏರ್ಲ ಪಂತಿಜೇರಿ ವಿಸಿಲ್ ಪಾಡ್ದು ಕ್ಲಾಪ್ ಪಾಡ್ದಿರು ಬಹುಶಃ ಒಂದು ಕಣ್ಣಾರದು ಎಂಕ್ ಇತ್ತೆಲ ಅವು ಮೈ ಜುಮ್ಮ ಪನ್ಪುಂಡು ಆ ಒಂಜಿ ಸನ್ನಿವೇಶ ಐತ ಬಗ್ಗೆ ಒಂಜಿ ಆ ಇರು ಎಂಚ ಪಾತ್ರಗೂ ಒರ್ಗೊಂದು ಪೋಪರ್ ಪನ್ನಗ ಇತ್ತದ ಕಲಾವಿದರಿಗೆ ಅಗತ್ಯವಾದ ಪಾತ್ರ ಪನ್ನಗ ಐತ ಉಲೈ ಪೋಡು ಖಂಡಿತ ಯಾನ್ ಫಸ್ಟ್ ಐನ್ ಪನ್ಪುಣಿಗೆ ತುಂಬ ಕಲಾವಿದನಕ್ಲ ಪನ್ಪೆ ಇತ್ತೆದ ಕಲಾವಿದನಕ್ಲು ಎಂಚ ಪಂಡ ರಡ್ಡ್ ಮೂಜಿ ನಾಟಕಲೆಡು ಮಲ್ತಿ ಕೂಡ್ಲೆ ಯಾನು ನಾಟಕದ ಉಲಾಯಿ ಪಿದಾಯಿ ಪೂರ ಕಲ್ತೆ ಪನ್ಪುನಂಚಿನ ಒಂಜಿ ಆಕಲ್ನ ತರೆಕ್ ಪೊಗ್ಗುಂಡು ಅವು ದಾಯಿ ಪೊಗ್ಗುಂಡು ಎಂಕ್ ಇನಿಕ್ಲ ಅರ್ಥ ಒಂದುಜಿ ಬೋಂಡ ಐತ ವಿಷಯನೇ ಬೇತೆ ಇನ್ನು ಬುಡ್ಲೆ ಅವು ಒರಿ ಕಲಾವಿದೇನು ಪಂಡಿ ಬೊಕ್ಕ ಆಯಾಗ ಡೈರೆಕ್ಟ್ರು ಆ ಪಾತ್ರನ ಕೊರ್ಪೇನ ಅವು ನಾಟಕ ರಂಗೋಡಾದಿಪ್ಪು ಸಿನಿಮಾ ರಂಗಡಾದಿಪ್ಪು ಧಾರಾವಾಹಿ ರಂಗೋಡಾದಿಪ್ಪು ಆ ಪಾತ್ರಗೂ ಜೀವ ಕೊರ್ಪುನ ಕಲಾವಿದನ ಕರ್ತವ್ಯ ಅವು ಒವೇ ಪಾತ್ರ ಆದಿಪ್ಪು ಇರಾಗ ಒಂಜಿ ಸೀನು ಉಂಡು ಪಂಡದು ಏರ್ಲ ಇಟ್ಟು ದುಃಖ ಮಲ್ಪುನ ಅಗತ್ಯನೇ ಇಜ್ಜಿ ಒಂಜಿ ಸೀನಿಡ್ಲ ಆಯನ ಅಭಿನಯಡು ನೆಗತ್ತು ತೋಜುನಂಚಿನ ಪಾತ್ರ ಆಗ ಖಂಡಿತ ಮಲ್ಪೆರ ಸಾಧ್ಯ ಉಂಡು ಇಂದು ಯಾನು ಎನ್ನ ಅನುಭವಡು ಪನ್ಪುನಿ ಯಾನು ಆ ದೇವಿ ಬೈದಿದ್ದ ವಿಚಾರ ಪನ್ಪುಣಿದಾಂಡ ಆ ಪದ್ಯ ಎಂಚ ಪಂಡ ಎನ್ನ ಉಲಾಯ್ದ ಬೇನೆ ಎನ್ನ ಮಗಳಿಗೆ ಗೊತ್ತಾಯಿರಬಲ್ಲಿ ಎನ್ನ ಬೊಡೆದಿಗೆ ಆ ಬೇನೆ ಎನ್ನ ಬೊಡೆದಿಗೆ ಆ ಬೇನೆ ಗೊತ್ತಿಪ್ಪುಂಡು ಆ ಬೊಡೆದಿನ ಬೇನೆ ಅವಲಾಲೆಗೆ ಯಾನು ಸಮಾಧಾನ ಮಲ್ಪುವೆ ಆಂಡ ಆ ಬೇನೆ ಉರ್ಕರ್ದು ಬರ್ಪುಂಡು ಐನು ಯಾನು ಆ ಪದ್ಯೋಡು ಅಭಿನಯ ಮಲ್ತು ತೋಜೋಡಾಂಡ್ ಆ ಪೊರ್ತುಗು ಎನ್ನ ಮಗಲ್ ಬರ್ಪಲ್ ಆ ಪೊರ್ತುಗು ಯಾನು ತೆಲಿಪುಡಿತ್ತೇನೆ ಮಗಲ್ ಪಾಸಾನಾಗ ನೆಕ್ಸ್ಟ್ ಎನ್ನ ಬೊಡೆ ಕಂಟಿನ್ಯೂ ಮಲ್ಪೊಡೇನು ಆ ಬೇನೆಯನ್ನು ಕಂಟಿನ್ಯೂ ಮಲ್ಪೊಡು ಆತನಾಗ ಎನ್ನ ಬೊಡೆದಿ ಬರ್ಪಲ್ಲ ಬೊಡೆದಿ ಬನ್ನಾಗ ಎನ್ನ ಕಣ್ಣ ನೀರನ್ನ ಯಾನು ಉಜ್ಜೋಡು ಬೊಡೆದಿಡ ತೆಲ್ತದು ಪಾತಿರೋಡು ಅಂಚಿತನ ಸನ್ನಿವೇಶ ಅವು ಐನು ಸೂರ್ಯ ಎಂಕದ ಆಲ ಬಂತು ಜೇರು ಇಂದೆ ಈರು ಇಂಚಿಂಚಿನ ಬೇಲೆ ಇಂಚಿಂಚಿನ ವಿಷಯ ನನ್ನ ಈರೇಗು ಬುಡ್ನ ಚೇತಣ್ಣ ಇಂಚನೆ ಪನ್ಪುನಾರು ಖಂಡಿತ ಓಕೆ ಟ್ರೂಗ ಟ್ರೈ ಮಲ್ಪುಗ ಅಂತ ಪೋಯ್ನೆ ಮಲ್ತೆ ದೇವ್ರದೇ ಅಪ್ಪೇನು ಎಣ್ಣೆ ಏನು ಮಲ್ತೆ ಮಸ್ತ್ ಪೊರ್ಲಾಂಡ್ ಮಾತೆರ್ಲ ಅವಳು ಇತ್ತನಕ್ಲು ತಾಟಿ ಬೊಟ್ಟೀರು ಕಣ್ಣ ನೀರು ಅವಳು ಗ್ಲಿಸರಿನ ಪಾಡ್ನ ಕಣ್ಣ ನೀರು ಎಂಕ್ ಬತ್ತನ ಅಂಡ್ಲ ಸೆಟ್ಟದ ಜವನೇರ್ನ 50 ಜನ ಜವನೇರಿತ್ತೀರು ಬೇಲೆದಕ್ಲಿತ್ತೀರು ಅಕ್ಲು ಮಾತಾ ಬತ್ತದು ವಿಸಿಲ್ ಪಾಡ್ದು ಅಣ್ಣ ಖುಷಿಯಾಣದು ಪಂಡಾಗ ಎಂಕ್ ನಿಜವಾದ ಅವಳು ಕಣ್ಣ ನೀರು ಬತ್ತನ್ ದೇವರು ಎಂಕ್ ಎನ್ನ ಜನ್ಮ ಸಾರ್ಥಕ ಆಂಡ್ ನಾನು ಎನ್ನೊಂಡೆ ಕಲಾವಿದ ಅದು ಎನ್ನ ಜನ್ಮ ಸಾರ್ಥಕ ಆಂಡ್ ಇಂಚಿತ್ತಿನ ಈ ಕಲಾಜೀವನದ ಒಟ್ಟಿಗೆ ಬಹುಶಃ ಒಂಜಿ ಕಲಾಜೀವನದ ನಡೆಟ್ಟು ಪೋಂದಿಪ್ಪನಾಗ ಇರ್ನ ಜೀವನ ಒಂಜಿ ಮರ್ಗಿಲ್ ಕಲಾಜೀವನ ಅಂದನ ನನೊಂಜಿ ಮರ್ಗಿಲ್ಡ್ ವೈಯಕ್ತಿಕ ಜೀವನ ಬಹುಶಃ ಐತ ಬಗ್ಗೆ ನಾವು ಪಾತಿರ್ತೀನಿ ಇತ್ತೆ ಮುಟ್ಟ ನಾವು ಬತ್ತಂಡಲ್ಲ ಒಂಜಿ ಕಲಾವಿದಾಗ ಆಯೆ ಆ ಕಲಾವಿದಡ್ ಯಶಸ್ಸು ಆವಡು ಅಂಡ ಕೈಪತ್ತಿನಂಚಿತ್ತಿನ ಬೊಡೆದಿನ ಪಾಲ್ಲ ಮಸ್ತ್ ಉಂಡು ಖಂಡಿತ ಆಯ್ತ ಕುಟುಂಬ ಜೋಕುಲಾದಿಪ್ಪು ಸಂಸಾರ ಆದಿಪ್ಪು ನೆತ್ತ ಬಗೆಟ್ ಇರ್ನ ಈ ಕಲಾಕ್ಷೇತ್ರಡು ಎಂಚ ಸಂಬಂಧಲು ಗಟ್ಟಿಯ ಒಂದಿತ್ತುಂಡು ಅತ್ತನ್ನ ಅಂಡ ಹೊಂದಾಣಿಕೆ ಎಂಚ ಒಂದಿತ್ತುಂಡು ಆ ಮಟ್ಟಿಗೆ ಏನು ಸುಖಿಂದ ಎನ್ನುವೇನು ದೇವರು ಎಂಕ್ ಎನ್ನ ಮನಸ್ಸಿನ ಅರ್ಥ ಮಲ್ತೊನ್ನಂಚಿನ ಬೊಡೆದಿನ ಎಂಕ್ ಕೊರ್ತೀರು ಕಲಾ ಜೀವನುಡು ಎಂಕ್ ಪ್ರೋತ್ಸಾಹ ಕೊರ್ಪುನಂಚಿನ ದುಂಬು ಪೋಲೆ ಪನ್ಪುನಂಚಿನ ಬೆರಿಬಟ್ಟುನಂಚಿನ ಬೊಡೆದಿನ ಎಂಕ್ ಕೊರ್ತೀರು ಎನ್ನ ಬೊಡೆದಿ ರಶ್ಮಿಯಿಂದ ಎನ್ನ ಮಾಮಿನ ಮಗಲೆ ಯಾನ್ ನಾಟಕಗೆ ಪೋಪನೆಗ್ ದುಂಬು ಇನಿ ಎಂಚಿನ ನಾಟಕ ಇನಿ ಇಂಚಿನ ಆ ನಾಟಕಗೂ ಓವು ಡ್ರೆಸ್ ಬೋಡು ಐನ ಇಸ್ತಿರಿ ಪಾರ್ದು ರೆಡಿ ಮಲ್ತು ದೀಪನಾಲು ಜೋಕುಲು ಅವು ಉಂಡ ಅಂದು ಉಂಡ ಅಂದು ಬತ್ತು ತೂಪ ಎನ್ನ ಪ್ರತಿ ನಾಟಕದ ಸುರೂತ ಶೋಗು ಎನ್ನ ಬೊಡೆದಿ ಬರ್ಪಲ್
ಯಾನು ಓವು ತಪ್ಪು ಮಲ್ತೇನ ಐನು ಎಂಕ್ ಇಲ್ಲಡ್ ಬತ್ತು ಪನ್ಪಾಲ್ ಆ ನಡೆ ಇರ್ನ ಸರಿ ಇಜ್ಜಾಂಡು ಅವಳು ಇಂಚೆ ಮಲ್ಪೋಡು ಇರ್ ಲೈಟ್ ದೆತ್ತುನ್ನ ರೀತಿ ಅವಳು ಸರಿ ಇಜ್ಜಾಂಡು ಅಂಚಾದು ಎಂಕ್ ಮಸ್ತ್ ಪ್ರೋತ್ಸಾಹ ಮಲ್ಪೇದಲ್ಲ ಎನ್ನ ಬೊಡೆದಿ ಇತ್ತೆಲ್ಲ ಮಲ್ಪೋಲ್ ಯಾನೊಂಜಿ ಸಿನಿಮಾಗು ಪೋಣುಂದಾಂಡ 7-8 ದಿನ ಇಪ್ಪುಜಿ ಬುಕ್ಕ ಧಾರಾವಾಹಿ ಪೋಣುಂದಾಂಡ ಇಪ್ಪುಜಿ ಇಲ್ಲಡು ಆಲು ಜೋಕುಲು ಎನ್ನ ಪೊಪ್ಪ ಎನ್ನ ಮೆಗ್ಗೆನೊಟ್ಟಿಗೆ ಕುಡ್ಲಡುಪುನು ಬೇಲೆದಕುಲು ಇಲ್ಲದೆ ಇಲ್ಲದ ವಿಷಯ ಗೊತ್ತುಂಡು ನೆನ್ನು ಪೂರ ಎಂಕ್ ದಾಲ ಪನ್ನೊಂದು ಜಂಡಾಲ್ ಇರ್ನ ಬೇಲೆ ಮಲ್ಪಲೆ ಜೋಕುಲ್ನ ಶಾಲೆದ ಜೋಕ್ಲೇನು ಓದವಡು ಜೋಕ್ಲೇನು ಪರೀಕ್ಷೆ ಬಂಡವು ಜೋಕ್ಲಿಗೆ ಪರೀಕ್ಷೆ ಎತ್ತು ಜೋಕ್ಲನ ಅಪ್ಪೆಗೆ ಪರೀಕ್ಷೆ ಎನ್ನ ಮಲ್ಲ ಮಗಲಿತ್ತ 10th ವೆನ್ಯ ಪಂಡ್ದು ಎಲ್ಯ ಮಗಲ್ ಮಾನ್ಯ ವಿವೇಕಾನಂದ ಕಾಲೇಜ್ ವಿವೇಕಾನಂದ ಶಾಲೆ ಪುತ್ತೂರಿಗೆ ಪೋಪೇರು ವ್ಯಾನ್ ಬರ್ಪುಂಡು ವ್ಯಾನ್ಡ್ ಪೋಪೇರು ಮುಲ್ತುರ್ದು ಒಂಜಿ ಅರ್ಧ ಪರ್ಲಾಂಗ ನಡತದು ಮಾರ್ಗದ ಸೈಡ್ಗೆ ಪಾಯರುಂಡು ಅಡಿಗ್ಲೆ ಎತ್ತೊಂದು ಪೋಡು ನೆನ್ನು ಪೂರ ಬೇಲೆ ಮಲ್ಪೆದಲ್ಲ ಯಾನ್ ಇತ್ತನ ಯಾನ್ ಪೋಪೆದೆ ಯಾನ್ ಬುಕ್ಕ ಎನ್ನ ವಿಷಯ ಅಂಚಿನ ಬಂಡು ಯಾನ್ ಶೂಟಿಂಗ್ ಬುಡ್ದು ಶೂಟಿಂಗ್ ಆದ ಯಾನ್ ವರ ಇಲ್ಲಗ ಪೊಗ್ಗೇನಾಂಡ ನಾಟಕ ಬುಡ್ದು ಯಾನ್ ಇಲ್ಲಗ ಪೊಗ್ಗೇನಾಂಡ ಯಾನ್ ಇಲ್ಲ ಹಿಡ್ದು ಪಿದಾಯಿ ಬೋಪುಜಿ ಯಾನ್ ಇಲ್ಲಲೆ ಎಂಕ್ ಬೋಲ ಅಗತ್ಯ ಇತ್ತು ನಾಡ ಜಾಲ 19 ಪೇರು 19 ಕೊರ್ಪೇರು ಯಾನ್ ಇಲ್ಲಡಿ ಪುಣ್ಯ ಉಂಡ ಯಾನ್ ಮಸ್ತ್ ಯಾನ್ ಇತ್ತು ನಾಡ ಇಲ್ಲಡು ಉಪ್ಪುಜಿ ಆ ಪೊರ್ತುನಲ್ಲ ಮೂಲ ಜೋಕ್ಲಿನೊಟ್ಟಿಗೆ ಎನ್ನ ಬೊಡಿದಿನೊಟ್ಟಿಗೆ ಕಳ್ಳೆಕ ಪನ್ಪುಂಡೊಂಜಿ ಮನಸ್ಸದ ಉಲಾಯ್ದ ಆಸೆ ಎನ್ನ ಪಂಡ ಯಾನ್ ಪಿದೈಡ್ ಮಸ್ತ್ ಕಿರಿಕಿರಿಯಿಂದ ಎನ್ನ ಬೊಡಿದಿನಕ್ಲೆ ಕಾದುಪ್ಪು ಅತ್ ಒಂಜಿ ಪ್ರೀತಿ ಡವು ನೆರ್ಪೇರು ಅಂಚಿ ಆಡ ಎನ್ನ ಮನಸ್ಸದ ಉಲಾಯಿ ಅಕ್ಲನ ಮಿತ್ತದವು ಪ್ರೀತಿ ಬೇತೀನಿ ಅವು ಅಕ್ಲೆಗ್ಲ ಗೊತ್ತುಂಡು ಯಾನ್ ಇಜ್ಜಿಂದಾಂಡ್ಲ ಅಕ್ಲೆಗ್ ಬೋರು ಯಾನ್ ಇತ್ತಿಂದಾಂಡ ಬೇಜಾರ ಅಂಚ ನಾಟಕ ಬೊಕ್ಕ ಚಲನಚಿತ್ರ ಅತ್ತಂಡ ಧಾರಾವಾಹಿ ತೂಯಿನ ಅಕ್ಲೆಗ್ ಚೇತನನ್ನೇ ಒರಿ ಖಡಕ್ ನರಮಾನಿ ಆಂಡ ಅರ್ನ ನಿಜ ಜೀವನದ ಬದುಕು ತೂಣುಂದಂಡ ಅವು ಆ ಒಂಜಿ ಸಾಫ್ಟ್ನೆಸ್ ಮಾತೆರ್ನೊಟ್ಟೆ ಬೆರೆಪುನ ದೇವರೇ ಪಣದ ಲೆಪ್ಪುನ ಆ ಮೋಕೆನೆ ಐತ ಒಟ್ಟಿಗೆ ಒರಿ ಮಲ್ಲ ಸಂಘಟಕ್ಕೆ ಇರಿ ಅವು ಧಾರ್ಮಿಕ ಕ್ಷೇತ್ರ ಆದಿಪ್ಪು ದೈವಾರಾಧನೆ ಆದಿಪ್ಪು ಒಂಜಾತ್ ಕೆಲವರೇ ಕಲಾವಿದರೇ ಪಂಡಾಗ ಒಂಜಿ 4 ಜನ ಏನು ಪುಗಾರಿಯರಿಂದ ಅಂಡ ಆಗ ರಡ್ಡು ಕೊಂಬು ಬತ್ತದ ಆಂಡ್ ಪನ್ಪಣಿಕ್ದಾನೆ ಅವೇ ಆಂಡ ಈರ್ ಅಂಚಜ್ಜರು ಈರ್ ಆ ಸಂಘಟನಾತ್ಮಕವಾದ ಸೇರೊಂಡರು ಒಂದು ಸಂಘಟನೆ ಬೊಕ್ಕ ಈ ಧಾರ್ಮಿಕ ಕ್ಷೇತ್ರ ಇರೆಗ್ ನನೊಂಜಿ ಕ್ಷೇತ್ರ ಅದು ಬತ್ತಂಡು ಎಂಚಾವು ಅವು ನಮ್ಮ ಹಿರಿಯಕಲ್ನ ಬಳವಳಿ ಧಾರ್ಮಿಕ ಕ್ಷೇತ್ರಡು ಇದಂಗಿಲ್ನ ಅನಂತಾಡಿ ಉಳ್ಳಾಲ್ತಿ ಜಾತ್ರೆ ಆದುಪ್ಪು ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಜಾತ್ರೆ ಆದಿಪ್ಪು ಒಂದು ರಡ್ಡು ದೈವಲ್ಲ ದೇವೆರ್ಲ ಎಂಕಲ್ನ ಹಿರಿಯಾಕಲ್ನ ಒಟ್ಟಿಗೆ ದೈವಲೆ ನಮ್ಮ ತೊಂಡು ಹಿರಿಯಾಕಲ್ನ ಧಾರ್ಮಿಕ ಪಿರವ್ರದ್ದು ನಡತೊಂದು ಬತ್ತನ ಅವು ಸೇವೆ ಮಲ್ಪನ ಭಾಗ್ಯ ಓದಾಗಿದ್ದು ಐಕಲ ಒಂಜಿ ಯೋಗ ಬೋಡು ಅಂಚಿನ ಯೋಗ ಎಂಕ್ ದೈವ ದೇವಿರ್ಲು ಕೊರ್ತೀರು ಐನು ಯಾನು ಭಕ್ತಿ ನಡಪುಡ ಒಂದುಲ್ಲೆ ಅಂಚನೆ ಕೆಲವು ಸಂಗುಲೆನು ನಮ್ಮ ಮಲ್ತ ಬೊಕ್ಕ ಇರೆಗೊಂಜಿ ಯಾನು ಓಪನ್ ಆದ ಪನೋಡು ಬಂಡ ಇರೆಗು ಒರಿ ಮನುಷ್ಯಾಗ ಈತ ಇರೆಗು ವೈರಿಲು ಬೋಡ ಇರು ಸಂಘಟನೆ ಮಲ್ಪೋಡು ಹೂವಾಲ್ನ ಸಂಘ ನೀರು ಪುಟ್ಟಬಾರ್ದು ಐಟ ಅಧ್ಯಕ್ಷ ಅವಳು ಅಪ್ಪಗಂಡ ತನ್ನಾತೆಗೆ ಇರೆಗು ವೈರ್ಲು ದಿಂಜೊಂದು ಬರ್ಪೇರು ಆಂಡ ಐನು ಗೆನ್ಪಂದೆ ಇರು ದುಂಬು ಪಾಯರು ಇರೆಗು ಯಶಸ್ಸು ಖಂಡಿತ ಕೆಲವೊಂಜಿ ಪಾತ್ರಲು ಅವು ಏಪ ಮುಟ್ಟ ಒರಿಗುಂಡು ಪನ್ನಾಗ ಆ ಪಾತ್ರ ಮುಗಿತದು ಆ ಕಲಾವಿದೆ ಪಿದೈ ಬನ್ನಾಗಲ ಅವೇ ಪುದಾಡ್ ಲೆಪ್ಪುನ ಅಂದುಂಡು ಬಹುಶಃ ಅಂಚಿನ ಒಂಜಿ ಸಂದರ್ಭ ಇರೆಗ್ಲ ಖಂಡಿತವಾದ್ಲ ಒದಗದಿಪ್ಪು ಆ ಪಾತ್ರೋಡು ಒದಗದು ಖಂಡಿತ ಕೆಲವು ಮಸ್ತ್ ಪಾತ್ರೋಡು ಒದಗದಂಡು ಇರ್ನ ಮಹಾಭಾರತ ಇರ್ನ ಪನ್ಪುಣ ಹಿಡಿದವರ ಮಹಾಭಾರತಡಿ ದ್ರೋಣನ ಪಾತ್ರ ಎಂಕ್ ಮಸ್ತ್ ಪುಗರ್ತೆ ಕನಾಯ್ದಂಡು ಯಾನ್ ಪಾತ್ರಗೂ ಡೈರೆಕ್ಟ್ ಸಿಲೆಕ್ಷನ್ ಆಯ್ನೆ ಎಂಕ್ ಫೋನ್ ಬತ್ತದು ಯಾನು ಬ್ಯಾಂಗ್ಳೂರು ಪೋಯೆ ಬಾಂಬೆದ ಕಂಪನಿ ಅಕ್ಲು ಪೂರ ಹಿಂದಿದಕ್ಲು ಸರ್ ನಿಮಗೆ ನಾನು ಚೇತನ್ ರೈ ಬನ್ನಿ ಕಾಸ್ಟ್ಯೂಮ್ ಟೆಸ್ಟ್ ಡೈಲಾಗ್ ನೋ ಜಾವ್ ಇಂಚಿನ ಡೇಟ್ ಎಂಕ್ ತಿಂಗಳಿಗೂ 15 ದಿನ ಡೇಟ್ ಕೊರಂತೇರು ಯಾನ 15 ದಿನ ಎಂಕ್ ಬೋಡು ಯಾನ ಪಾತ್ರಗೂ ಕಾಂಡೆ 7 ಗಂಟೆಗೆ ಮೇಕಪ್ ಉಪ್ಪೋದು ಕೊಳ್ಳುಂಡ 9 ಗಂಟೆಗೆ ಲಕ್ಕೊಂದಿತ್ತನಿ ಆತು ಪೊರ್ತು ಮೇಕಪ್ ಮಲ್ತೊಂದಿತ್ತೇರು ಆ ಪಾತ್ರಗೂ
ಹಳ್ಳಿಡು ಜನಕ್ಲೆ ನನ್ನ ಗುರ್ತಪತ್ತಿದ್ದೀರಿ, ಪೇಂಟೆಡ್ ಗುರ್ತಪತ್ತಿದ್ದೀರಿ. ನಮ್ಮ ಕಲಾವಿದರ್ನಕ್ಲೆನಂತೂ ಮಸ್ತ್ ಜನ ಇಂಕ ಬೇರಿ ಬಿಟ್ಟದು ಪ್ರೋತ್ಸಾಹ ಮಲ್ತದೇರು. ಐನ್ ಯಾನ್ ಮದ ಪೆರಜ್ ಯಾನ್ ಮಲ್ತನ ಪ್ರತಿ ಪಾತ್ರಲ್ಲ ಎಂಕ್ ಖುಷಿ ಕೊಡ್ತನು. ನಮ್ಮ ಬೇತೆ ಬೇತೆ ನಾಟಕಡು ಬೇತೆ ಬೇತೆ ಪಾತ್ರಗಳನ್ನು ತೂಯಿನೇಡ್ದವರ ಚೇತನನ್ನ ಹೆಚ್ಚಿನ ಪಾತ್ರಗಳು ಖಡಕ್ ಅವು ದಪ್ಪ ಸ್ವರ ಆ ತೂಪುನಂಚಿತ್ತಿನ ಕಣ್ಣು ಅವು ಕೆಂಪು ಕೆಂಪು ಮಲ್ತೊಂದು ಮೋನೆದ ದೇಕಿ ತೂನಗನ ಒಂಜಿಗೆ ಪೋಡಿಗೆ ಆಪುನಂಚಿತ್ತಿನ ಒಂಜಿ ಪಾತ್ರ ಬಹುಶಃ ಇಂದೇನು ತೂದು ತೂದು ಕನ್ನಡಡು ವಜ್ರಮುನಿ ಎಂಚೆತ್ತೆರ ವಜ್ರಮುನಿ ಪನ್ನಾಗ ಜನಕ್ಲೆಗ ಒಂದಿತ್ತು ಆ ಜನನ ಅಂಚನ್ ಆಂಡ ನಿಜ ಜೀವನೋಡು ಬೇತೆನೆ ಅಂಚನೆ ಇತ್ತ ಚೇತನನ್ನೆಲ್ಲ ನಮ್ಮ ತುಳು ರಂಗಭೂಮಿ ಚೇತನನ್ನಡ ಒಂಜಾದ್ ಜನ ಪಾತೆರ್ರೆ ಆ ಜನಟ ಬೊರ್ಚಿ ಮಾರು ಏರು ಪಾತೆರ್ ನೀನು ಬಹುಶಃ ಅವು ಚೇತನನ್ನ ಮನಸ್ಸು ತೇರಿನಾಕ್ಲೆಗೆ ಮಾತ್ರ ಗೊತ್ತು ಅವು ಪೂತ ಮನಸ್ಸೆಂದು ಇಂದು ಇರ್ನ ಅನುಭವ ಎಂಚ ಉಂಟು ಖಂಡಿತ. ಈ ಪ್ರಶ್ನೆಗೆ ಏನು ಕಾತೊಂದುತ್ತೆ ಎಂಕೆ ಮಸ್ತ್ ಜನ ಫೋನ್ ಮಲ್ತೇರು ಅವತ್ತಂದೆ ಎನ್ನ ದೋಸ್ತಿನಕ್ಲಿಂದ ಮಸ್ತ್ ಜನ ಪನ್ಪುನಕ್ಲು ಇತ್ತದ ಕಲಾವಿದನಕ್ಲು ಉಳ್ಳೇರು ಅಜನೆಂಚಿನ ಮರೆ ಮಲ್ಲ ಸ್ಟಂಟ್ ಮಲ್ಪುನ್ ಮರೆ ಅಜಂಟ್ ಏರ್ ಪಾತಿರ್ನಿಯ ಮಲ್ಲ ಜನತಲೆಗೆ ಮಲ್ಪುನೆ ಆ ಜನ ಮಸ್ತ್ ಜನ ಬಂತೇರು ಎನ್ನ ಕೆಬಿಕ್ ಬೂರ್ದುಂಡು ಎಂಗೆ ಮಸ್ತ್ ಬೇಜಾರಾತನು ಏನಡ ಅಕಲ್ ಪಾತಿರ್ದೇರ ಇದು ದಿನೇಶ್ ಸುವರ್ಣ ರಾಯಿ ಈರ್ನೊಟ್ಟಿಗೆ ಏನು ಬೇಲೆ ಮಲ್ತದೆ ಈರೆಗೆನ್ನ ಮನಸ್ಸು ಗೊತ್ತುಂಡು ಈರು ಎನಡ ಬತ್ತದ ಹೊರ ಪಾತೆರಿ ಬುಕ್ಕ ಎನ್ನ ಮನಸ್ಸು ಎಂಚ ಯಾನ್ ಈರಡ ಪಾತಿರ್ವೇನಾ ಅತ್ತು ಮೋನೆ ಪಿಜಿಂಟವೇನಾ ಅತ್ತು ಮಲ್ಲ ಜನತಲೆಕ ಮಲ್ಪುವೇನಾ ಅವು ಇಪ್ಪುನೆ ತಂದೆ ಈರೆಗ್ ದಾಲ ಗೊತ್ತುಜ್ಜಿ ಈರು ದೂರೋಡು ತೂಪುನಾರೇ ನಾನು ಆಯ್ ಮಲ್ಲ ಜನತಲೆಕ ಮಲ್ಪುವೇಂದು ಈರು ಪಂಡ ಅವು ಮನಸ್ಸಿಗೆ ಮಸ್ತ್ ಬೇನೆ ಆಪುಂಡು ಐನ್ ಈರ್ ಪಂಡನಾಯಿ ಎಂಕ್ ಬತ್ತದ ಪನ್ಪೆ ದಾದ ಮಲ್ದರ್ ಮರೆ 6 ಇಂಚ ಪಂಡೇರು ಅವಾಗ ಹೆಂಗೆ ಮಸ್ತ್ ಬೇನೆ ಆಪುಂಡು ದಯಪಂಡ ಎಂಕೀರ್ನ ಗುರ್ತಾನೆ ಇತ್ತು ಇಪ್ಪುಜಿ ಏತೋ ಫಿಲ್ಮುಲೆಡು ಉಂಡಣ್ಣ ಏತೋ ಫಿಲ್ಮುಲೆಡುಂಡು ಆಯ್ ಮಸ್ತ್ ಕಾಸ್ಕೇನುಯ ಆಯ್ ಮಲ್ಲ ಜನತಲೆಕ ಮಲ್ಪುವೆ ಆಯ್ದಾಯ ಪಾಡುಂಡೇನು ಏನಡ ಏರ್ಲಕ್ಕೆ ಎಂದು ಉಪ್ಪುಜಿರಣ್ಣ ತುಳು ಇಂಡಸ್ಟ್ರಿಡ್ ಪನ್ಪುಣ್ಯಾನು ತುಳು ಇಂಡಸ್ಟ್ರಿಡ್ ಏನಡ ಏರ್ಲಕ್ಕೆ ಎಂದು ಉಪ್ಪುಜೀರು ಏರಾ ಪನ್ಪುನ ಪಾತಿರುಣಿಕೆ ಎಂದು ಅಕಲ್ ಪಂದಿಪ್ಪುಯರು ಏನಡ ಕೇಂದಾರ ಎನ್ನ ಡಿಮಾಂಡ್ ಏತಂದು ಏನಡ ಕೇಂದಾರ ಅತ್ತು ಬೇತದಲ್ಲ ವಿಷಯ ಏನಡ ಕೇಂದಾರ ಇಜ್ಜತೆ ಏರೋ ಪನ್ಪುನ ಪಾತಿರನು ಕೇಂದ್ರ ನಿಖಲ್ ಪನ್ಪುನ ತಪ್ಪು ಏರೆಗ್ ಯಾನ್ ಬೋಡ ಡೈರೆಕ್ಟ್ ಏನಡನೆ ಪಾತಿರಡು ಆಯಡಂ ಬೇಡದಾಯ ಪಾತಿರ್ಪವರು ಯಾನ ಐನ್ಕೇನು ನಮ್ಮ ಗೆಂತೊಂದು ಬೊಂಡ ಗೆಂಪುಗು ತಿಕ್ಕಂದಿನ ಅಂಚಿತ್ತಿನ ಪಾತ್ರಲಿನ ಮಾತ ಮಲ್ತೊಂದು ಪೋತ ಖಂಡಿತ ಅವು ಬೆತೆ ಬೇತೆ ಆದಿಪ್ಪು ಅವು ಒಂಜೇ ಪಾತ್ರಗೂ ವರ್ಗುದಿನಾರು ಇರತ್ತೆ ಅಂಚಾದ್ ಬೆತೆ ಬೇತೆ ಪಾತ್ರ ಮಲ್ಪನಾಗ ಇರ್ನ ಮನಸ್ಸಿಗೆ ಒಂಜಿ ಖುಷಿ ಕೊರ್ನಂಚಿತ್ತಿನ ಓಂಡಲ ಒಂಜಿ ಪಾತ್ರ ಅಂಚೆನೆ ಒಂಜಿ ದುಃಖ ಆಯ್ನಂಚಿತ್ತಿನ ಸನ್ನಿವೇಶನ ಅವರ ನೆನಪು ಮಲ್ತ ನೋಡು ಖುಷಿ ಕೊರ್ನಂಚಿನ ಪಾತ್ರ ಒಯ್ನ್ ಪನ್ಪುನು ದಿನೇಶ್ ಯಾನ್ ಇದೆ ಮುಟ್ಟ ಏತು ಪಾತ್ರಲಿನ ಮಲ್ತೇನ ಅವು ಮಾತ ಪಾತ್ರಗಳು ಹೆಂಗೆ ಖುಷಿ ಕೊಡ್ತಾನೆ ದಯಪಂಡ ಯಾನ್ ಮೇಜರ್ ಪಾತ್ರಲಿನೇ ಮಲ್ತೀನಿ ದೇವ್ರ ದಯವಿಟ್ಟು ಹೆಂಗೆ ಮೇಜರ್ ಪಾತ್ರಗಳೇ ತೆಗಿತೀನಿ ಮರಪಂದನ ಪಾತ್ರ ಪಂಡ ಒಂಜಿ ಕೆಲವು ಉಂಡು ಐಟ್ ಒಂಜಿ 2-3 ಪನ್ಪೇನು ಒಂಜಿ ಅಭಿನಯ ಮಂಟಪ ಮುಂಬೈದಕ್ಲು ಕೋರ್ದಬ್ಬ ತನ್ನಿ ಮಾನಿಗ ಡ್ರಾಮಾಡು ಯಾನ್ ಕೋರ್ದಬ್ಬು ಕುಡ್ಲದ ಟೌನ್ ಹಾಲ್ಡ್ ಶೋ ಆದಿತ್ತನು ಫುಲ್ ಜನ ಸೇರಿದನು ಅಕೇರಿದ ಸೀಂಡ್ ತನ್ನಿ ಮಾನಿಗ ಕೈ ಕತ್ತಿ ಪತ್ತೊಂದು ಗೀಚಿದು ಗುವೆಲಿಡ್ದು ಮಿತ್ತು ಬರ್ಪಣಂಚಿನ ಬಂಡೆ ಪುಡದು ಮಿತ್ತು ಬರ್ಪಣಂಚಿನ ಸೀನ್ ತನ್ನಿ ಮಾನಿಗ ಬಂಡೆಗೆ ಗೀಚಿರಿ ಯಾನ್ ಮಿತ್ತು ಬತ್ತದ ತೂದು ಆ ಮೋನೆ ತೂದು ಅವಳೊಂಜಿ ಪಾತೆರೊಂಡು ಮೋನೆ ತೂಪುನಂಚಿನ ಪೊರ್ತುಡು ಎಂಕ್ ಮಲ್ಲ ಮಲ್ಲ ಈ ಜೋಕುಲು ಉರಿಪುನಾಗ ಗುಳ್ಳೆ ಬರ್ಪತ್ತೆ ಗುಳ್ಳೆ ಫಿಂಚ ಆ ಗುಳ್ಳೆದ ಲೆಕ್ಕ ಮಲಮಲ್ಲ ಗುಳ್ಳೆಲು ಒಂಜಿ 4 ಬತ್ತ ಕಣ್ಣದೆದುರು ಆತೆ ಯಾನ್ ತೂತನಿ ಬುಕ ಎಂಕ್ ದಾಲ ಗೊತ್ತುಜ್ಜಿ ನಾಟಕ ಮುಗಿದು ಪೋತಿರು ಜನಕ್ಲು ಯಾನ್ ಗ್ರೀನ್ ರೂಮುಡು ಕುಲ್ಲೊಂದೆ ಗಾಳಿ ಪಾಡೊಂದುಲ್ಲೇರು ಮಾತ ಕುಲ್ಲುದು ಆ ಪೊರ್ತುಡು ರಾಘವೇಂದ್ರ ಕಾರಂತ್ ಆರು ಏನನ್ನು ಬತ್ತದ ಪತ್ತದಿತ್ತೇರಿಗೆ ಯಾನ್ ಆರ್ನ ಕೈಟಿಂಚ ಪತ್ತನೇಟೆ ಅವಳು ಕಣೆದಿತ್ತಂದು ಒಂದು ಎಂಚಿನ ಚೇತು ಬಂಡಿರಾರು ಹೆಂಗೆ ಗೊತ್ತಿಜ್ಜಿ ಒಂಜಿ ಅವು ಬುಕ್ಕೊಂಜಿ ಬುದ್ಧಿ ಬುಡಯದ ಕಲ್ಲದಕ್ಕನ ಬೇಜಾರದ ಸನ್ನಿವೇಶ ಕಲಾವಿದರು ಒಂಜಿ ಟೀಮುಡು ಇಪ್ಪುನಾಗ ಕೆಲವು ಕಲಾವಿದರನ್ನ ದೂರೊಂದು ಬರ್ಪು ನಾವು ನಾನೂರು ಎಡ ದೂರೊಂದು ಬರ್ಪುನು ಕೆಲವು ದಕ್ಕಲು ನಾಟಕ ಆಪುನ ಪೊರ್ತುಡು ಪಿದೈ ದಕ್ಕಲು ಕೊನತು ಕೊರ್ನ ಗಂಗಸರನು ಸ್ಟೇಜ್ ಡೇ ಪರ್ಪುನ
ಫ್ರೆಂಡ್ಸ್ ನಕಲು ಕೊಣತ್ತು ಕುರಪೆಲ್ ಅಯ್ಯನ್ ಪರ್ಲೆ ಇಲ್ಲಾಡ ಪರ್ಲೆ ಆನಿಯೇ ನಿಂಗದು ಬರಡುಂದಲ್ಲ ಇಜ್ಜತೆ ನಮನು ತೂಪುನ ಕಣ್ಣಲು 700 ಎನ್ಮನೂದು ಕಣ್ಣಲಿಪ್ಪುವ ಅಕ್ಕಲ್ನ ಪಿರವುಡು ಪಣ್ಣೊಂದು ಬಣ್ಣಗ ಒರಿ ಕಲಾವಿದೆ ಅದು ಎಂಕ್ ಮಸ್ತ್ ಬೇನೆ ಪಂಡು ತಾಯ ಪಂಡ ಯಾನ್ ಕಲೆ ನಾತ್ ಪ್ರೀತಿ ಮಲ್ಪುವೆ ಅವು ಬೇನೆ ಆಪನ ಸಂಗತಿ ಇನ್ನಿಕ್ಕು ನಮ್ಮ ತುಯಂದ ರಂಗಭೂಮಿ ಅವು ಚಲನಚಿತ್ರ ಆದಿಪ್ಪು ಒಂಜಾತ್ ಕಲಾವಿದರು ಬರ್ಪೇರು ಅಕ್ಲು ಈ ರೆಕಾರ್ಡ್ ಪನ್ಲಕನೆ ಒಂಜಿ ರಡ್ಡ್ ಗೋಯ ಕ್ಯಾರೆಕ್ಟರ್ ಮಲ್ತೇರು ಐಟ್ಟೆ ಇಪ್ಪು ನಂಚಿತ್ತನ ಅಕ್ಲು ಒಂಜೇ ಪಾತ್ರ ಇತ್ತ ಒಂಜಿ ಕಾಮಿಡಿ ಆರ್ಟಿಸ್ಟ್ ಬಂದಾಗ ಕಾಮಿಡಿಡೇ ಸೀಮಿತ ಆವೊಂದುಲ್ಲೆ ಪನ್ಪಿನ ಒಂಜಾತ್ ಬೇಜಾರ್ಲು ಅಲ್ಪ ಅಲ್ಪ ಕೇನೊಂದುಲ್ಲ ಅವು ದಾಯಗ್ ಇಂಚ ಆವೊಂದುಂಡು ಕಲಾವಿದರ್ನ ನೊಟ್ಟು ಬೊಕ್ಕ ನಮ್ಮ ಇತ್ತದ ನಮ್ಮ ತುಯ್ಯಂದಂಡ ಚಿತ್ರೋದ್ಯಮ ಲಂಚನೆ ಒಂಜೆಕೊಂಜಿ ಪೈಪೋಟಿ ಕೊರ್ಪಿನವು ಅವೆಡ್ದವರ ರಡ್ಡ್ ಸಿನಿಮಾಲ ಗೆನ್ನಂದೆ ಇಪ್ಪುನವು ನಮ್ಮ ತೂವೊಂದುಲ್ಲ ಒಂದು ನೇನು ಎಂಚ ಸರಿ ಮಲ್ಪೋಲಿ ಇಂದು ಇರ್ನ ಅನುಭವದೊಟ್ಟಿಗೆ ಸರಿ ಮಲ್ಪೆರೆ ದೇವರೇ ಮನಸ್ಸು ಕೊರಡತಿ ಬೇತೆ ಸಾದಿಜ್ಜಿ ಸಿನಿಮಾ ರಂಗ ಅವು ಬುಳೆವುಡು ಸಿನಿಮಾ ರಂಗ ಬುಳೆಂಡ ಐಟ್ ಏತೋ ತಂತ್ರಜ್ಞರಿಗೆ ಏತೋ ಕಲಾವಿದರಿಗೆ ಐಟ್ ನುಪ್ಪು ಗೊತ್ತಾಯ್ಜಿ ಈ ಪೈಪೋಟಿದ ವಿಷಯ ಅಂತ ಪಂಡ್ಪಾರು ಪೈಪೋಟಿದ ವಿಷಯ ಪಂಡ ಅವು ಪ್ರೊಡ್ಯೂಸರ್ ನಕಲು ಡೈರೆಕ್ಟರ್ ನಕಲು ಐನ ಕುಲ್ಲುದು ಪಾತ್ರ ನೋಡು ಇದು ಐಟ್ ನಮ್ಮ ಎನ್ನ ದುಂಬು ಬರುಡು ಅವು ಎನ್ನಲ್ಲೇ ಕೊಡು ತಪ್ಪು ದಾಯ ಪಂಡ ಒಂಜಿ ಕಾಸು ಪಾಡಿನ ಪ್ರೊಡ್ಯೂಸರ್ ಆಯೆ ರಡ್ಡು ಪೈಸೆ ಲಾಭ ಬರಡು ಪಂಡದ ಪಾಡಿನೈತೆ ಒರೆ ನಿರ್ದೇಶಕ ಐನಾಯೆ ತನ್ನ ಪ್ರೊಡ್ಯೂಸರ್ಗೆ 10 ರೂಪಾಯಿ ಕಮಾದು ಕೊರಡತ್ತಂದೆ ತಾನೇ ಕಮಾದು ಆಯೆ ಸೈಯಡು ಬರಿಟು ಕುಲ್ಲುಗ ಅಂದು ಪನ್ಪುನಂಚಿನ ಇರದೆ ಎನ್ನಲ್ಲೇ ಕೊಡು ತಪ್ಪು ಅಂಚಾದು ಬೊಕ್ಕ ಸಿನಿಮಾ ರಂಗೋಗು ಬತ್ತನಂದಾಂಡ ತುಳು ಸಿನಿಮಾ ರಂಗೋಡು ಸಿನಿಮಾಟಿಕ್ ಸಿನಿಮೊಲು ನನಾತ್ ಬರೋಡು ಜನಕ್ಕಲು ಸಿನಿಮೆಟಿಕ್ ಸಿನಿಮನು ತೂವೋಡು ಸಿನಿಮೆಟಿಕ್ ಸಿನಿಮಾ ಪಂಡ ಜನಸಾಮಾನ್ಯರು ಒಂಜಿ ಇಲ್ಲದಕ್ಕಲು ಮಾತ ಕುಲ್ಲುದು ಸಾಮಾಜಿಕ ಆಯ್ನಂಚಿನ ಒಂಜಿ ಸಿನಿಮಾ ಈತ ಹಿಂದಿ ಬರ್ಪುಂತುಲೆ ಹಮ್ ಹೆರಾಯಿ ಪ್ಯಾರ್ಕಿ ಅಂಚಿನ ಪುಲ ಇಂದು 24 ಗಂಟೆಲ ಸಿನಿಮಾ 2 ಗಂಟೆಲ ನಾನ್ ಸ್ಟಾಪ್ ತೆಲಿಕೆ ಕಾಮಿಡಿ ಕಿಲ್ಲಾಡಿ ತೂಲೆತೆ ಕಾಮಿಡಿ ಕಿಲ್ಲಾಡಿ ತೂಲೆ ಇಂದು ತೂಲೆ ಎಂಚಿನ ಬಲ್ಲೆ ತೆಲಿಪುಗ ತೂಲೆ ನಾಟಕೊಲೆನ್ ತೂಲೆ ನಾಟಕೊಲೆಡು ಸಿನಿಮಾನ ಕನಲೆ ಸಿನಿಮಾಡು ನಾಟಕನ ಕನಯರ ಬಲ್ಲಿ ಪನ್ಪುನ ಎನ್ನೊಂಜಿ ಇರದೆ ಐಕಾದು ಮಾತೆರ್ಲ ತೂಪುನಂಚಿನ ಸಿನಿಮಾನು ಒಂಜಿ ಎಡ್ಡೆ ಡೈರೆಕ್ಟರ್ ನಕಲು ಮಲ್ಪುಲೆ ಹೆಚ್ಚೆಚ್ಚ ಪ್ರೊಡ್ಯೂಸರ್ ನಕಲು ತುಳು ಸಿನಿಮಾಗು ದುಡ್ಡು ಪಾಡ್ಯರೆ ಬರ್ಪಿಲೆಕ ಆವಡು ಪನ್ಪುನವೇ ಎನ್ನ ಆಶಯ ತುಳು ರಂಗಭೂಮಿಗೆ ಪನ್ಪುನಂದಾಂಡ ತುಳು ರಂಗಭೂಮಿಡು ಯಾನ ಆನಿಡ್ದು ಇನಿ ಮುಟ್ಟಲೊಲ್ಲೆ ಒಂಜೆರ್ದು 100 ಮುಟ್ಟಲ ತೂತೆಯಾನು ಅಂಚಾದು ಇತ್ತೆದ ಕಲಾವಿದ ನಕಲೆಲ್ಲ ತೂತೆ ದುಂಬುದ ಕಲಾವಿದ ನಕಲನೆಲ್ಲ ತೂತೆ ದುಂಬುದ ಕಲಾವಿದ ನಕಲ್ಡ ಇಪ್ಪುನ ಶಿಸ್ತು ಇತ್ತೆದ ಕಲಾವಿದ ನಕಲ್ಡ ಇಚ್ಚಿ ಇತ್ತೆದ ಕಲಾವಿದ ನಕಲು ಟೈಮ್ ಸೆನ್ಸ್ನ ಅರ್ಥ ಮಲ್ತೊಂದು ಟೈಮ್ ಸೆನ್ಸ್ ಬೋಡು ಕಲಾವಿದ ಏನಾಗ ಟೈಮ್ ಸೆನ್ಸ್ ಮುಖ್ಯ ಅಂದು ಎನ್ನೊಂಜಿ ಅಭಿಮತ ದಯಪಂಡ ಎಂಕ್ ಟೈಮ್ ಸೆನ್ಸ್ ಯಾನು ಎನ್ನ ಶಿಷ್ಯ ನಕಲಿಗೆ ಏಪಲ ನೇರ್ಪುನಿ ಟೈಮಿಗೆ ಸರಿಯಾದ ಪೋಲೆ ಡೈರೆಕ್ಟರ್ ನಕಲಿಗೆ ತೊಂದರೆ ಕೊರೊಡ್ಚಿ ಬೊಕ್ಕ ಮರಾಠಿ ರಂಗಭೂಮಿದಂಚಿ ನಮ್ಮರ ಕಣ್ಣದಿರ್ತು ತೂಕ ಅಂದು ನಮ್ಮ ಯಾನ ಪನ್ಪುನಿ ದಾಯಪಂಡ ಮರಾಠಿ ರಂಗಭೂಮಿಡು ಇಪ್ಪುನಂಚಿನ ನಾಟಕ ಪಂಡ ದಾದ ಅಂದು ಮರಾಠಿ ರಂಗಭೂಮಿನ ತೂದು ಕಲ್ಪಡಣ್ಣ ನಮ್ಮ ಜನ್ಮಡ್ದು ಮಲ್ಪೆರ ಸಾಧ್ಯಜ್ಜಿ ಅಂಚೆ ಅಂಚಿನ ಮಾತ ಪ್ರಯತ್ನಲೇ ನಕಲು ಮಲ್ಪುವೆರು ನಮ್ಮ ಮೂಲು 4 ಕಂಬದ ಇದ್ರಡ್ಡಿ ಇಲ್ಲ ಮೂಜಿ ಇಲ್ಲದಿಂದ ಸೈಡ್ಗೆ ಒಂಜಿ ಓಣಿದಿಂದ ಅವು ಆಂಡು ನಮ್ಮ ಸೆಟ್ಟಿಂಗ್ ಆಂಡು ಅಕಲ್ನ ಸೆಟ್ಟಿಂಗ್ ತೂಡು ಛೇ ಅಗಳು ಸ್ಟೇಜಿಡು ಒಂಜಿ ಶೂಟ್ ಮಲ್ತದು ಕೆರ್ಪುನ ಸೀನ್ ಆವಡು ಅತನ ಕರೆಂಟ್ ಹಾಕದು ಕೆರ್ಪುನ ಸೀನ್ ಆವಡು ಲೈವ್ ತೋಜಾವೆರು ಅಕಲ್ ಅವು ಬರಡು ಫಿಲ್ಮೆಟಿಕ್ ನಮ್ಮ ನಾಟಕ ತೋಜಾಗ ಅವು ಯಾನ್ ಪನ್ಪುನಿ ಐಟ್ ಡೈರೆಕ್ಟರ್ ನಕಲಿಗೆ ಪುದಾರು ಕಲಾವಿದರ ನಕಲಿಗೆ ಪುದಾರು ಇನ್ನು 4 ನಾಟಕ ಮಲ್ತಿ ಬೆಟ್ಟಿಗೆ ಬೈಕ್ಡ್ ತಿರುಗಿದು ಯಾನು ಮಲ್ಲ ಜನ ಅಂದ ಪಂಡ ಆಯ್ ಕಲಾವಿದ ಯಾಪುಜಿ ಹಿರಿಯ ಕಲಾವಿದ ನಕಲಿಗೆ ಮರ್ಯಾದೆ ಕೊರ್ಲೆ ಹಿರಿಯ ಕಲಾವಿದ ನಕಲಿಗೆ ದಂಕದ ಪಾತಿರೊಡ್ಚಿ ಎದುರುಡತ್ತು ಪಿರ ಉಡ್ದಲ್ಲ ಕೆಲವು ದಕ್ಕಲುಲ್ಲೇರು ಎದುರುಡು ಮಾಸ್ಟರ್ ನಮಸ್ಕಾರ ಪಿದ ವರ್ಷಿ ಮಾರ ಅಂಚೆ ಪನ್ಪು ನಕಲುಲ್ಲೇರು
ದಯದೀದಂಚ ಪನೊಡ್ಚಿ ಅಪ್ಪೆ ಶಾರದೆಗ್ ಮಲ್ಪುನ ಅವಮಾನ ಮಾತೆರೆಗ್ಲ ಮರ್ಯಾದೆ ಕೊರಲೆ, ತನ್ನ ಜೀವನಡು ಶಿಸ್ತನ್ನು ಅಳವಡಿಸಲೆ, ಕಲಾಮಾತೆಗೆ ಗೌರವ ಕೊರಲೆ, ಸ್ಕ್ರಿಪ್ಟನ್ನು ಬಾಯಿಪಾಠ ಅಂದು ಮಲ್ಪೊರ್ಚಿ ತನ್ನ ಮನಸ್ಸಿಡ್ದು ಬರ್ಪುನ ಭಾವನೆ ಎಂದು ಎನ್ನಲೆ ನಿಕ್ಲು ಪ್ರಾಕ್ಟೀಸ್ ಮಲ್ಪುನಾಗನೇ ಯಾನ್ ಎಲ್ಲಂಜಿ ಸ್ಟೇಜಿಡ್ ಮಲ್ಪು ಎಂದು ಪನೋಡ್ಚಿ ನಿಕ್ಲು ಎಂಚಿನ ಡೈಲಾಗ್ ಪಂಡ್ರೆ ಉಂಡ ಐನು ಸ್ಟೇಜಿಡ್ ಪಲ್ನೆ ಡೈರೆಕ್ಟ್ರಿಗೆ ತೊಂದರೆ ಕೊರೋಡ್ಚಿ ಎದುರ್ದ ಪಾತ್ರಧಾರಿ ಏರುಲ್ಲೇನ ಆ ಪಾತ್ರಧಾರಿ ತನ್ನ ಭಾವನೆದ ಒಟ್ಟಿಗೆ ಡೈಲಾಗ್ನ ಕೊರ್ನಾಗ ಆಗ ಮೋನೆ ತಿರ್ಗವರ್ಚಿ ಆಯ ಕೊರ್ಪುನ ಡೈಲಾಗ್ಗೆ ನಿಕ್ಲಿನ ಎಕ್ಸ್ಪ್ರೆಷನ್ ಕೊರಲೆ ನಿಕ್ಲಿನ ದುಂಬುದ ಡೈಲಾಗ್ನ ನೆನಪು ಮಲ್ತೊಂದು ಉಂತೋರ್ಚಿ ಅವು ಅಭಿನಯ. ಆ ಅಭಿನಯ ರಂಗಕೋಪೆದ ಮಾತೆರೆಗ್ಲ ಬರಡು ಪಂಡದು ಎನ್ನೊಂಜಿ ಅಪ್ಪೆ ಶಾರದೆಡ ಪ್ರಾರ್ಥನೆ. ಒಂಜಾತ್ ಸಾಮಾಜಿಕ ನಾಟಕಡು ಚೇತನನ್ನ ಅಭಿನಯಲೇನು ತೂತ ಅರ್ನ ಡೈಲಾಗ್ ಡೆಲಿವರಿನು ತೂತ ಅಂಡ ಪೌರಾಣಿಕ ಒಂಜಾತ್ ನಮ್ಮ ತೂತಿಜ ಕೇಂದಿಜ ಐಟ್ ಒಂಜಾತ್ ಆಲ್ಬಮ್ ಸಾಂಗ್ ಇಡ್ಲ ಆರ್ ಪೌರಾಣಿಕ ಚಿತ್ರೀಕರಣ ಕೊಡ್ತಿನಾರೆ ಬಹುಶಃ ಎಂಕ್ಲೆಗ್ ಒಂಜಿ ಈ ಪೊರ್ತು ಪೌರಾಣಿಕದ ಒಂಜಿ ಡೈಲಾಗ್ ಬೋರ್ಡ್ ಎಂಕ್ ಪುದರ್ ಬತ್ತನ ಒಂಜಿ ಸಿನಿಮನೆ ಕೋಟಿ ಚೆನ್ನಯ್ಯ ಏನಾಯ್ತ ಮಾತಾಡ್ಲ ಮಲ್ತೊಂದು ಬತ್ತೆ ಕೋಟಿ ಚೆನ್ನಯ್ಯದ ನಾಟಕಡು ಪೆರುಮಳೆ ಬಳ್ಳಾಳಿ ಮಲ್ತೆ ನಾಟಕಡು ಕೋಟಿ ಮಲ್ತೆ ಸೀರಿಯಲ್ಡು ಬುದ್ಧಿಯಂತೆ ಮಲ್ತೆ ಇದು ಮಲ್ತೆ ಎಂಜಿನ ಪೆಜನಾರ್ ಭಟ್ರು ಮಲ್ತೆ ಐಟ್ ಯಾನು ಪೆರುಮಳೆ ಬಳ್ಳಾಳಿ ಮಲ್ತೊಂದು ಉಪ್ಪುನಾಗ ಕಾರಿಗೆ ಮುಳ್ಳು ಕಂತದು ದೇಯಿ ಬತ್ತದು ಬಳ್ಳಾಲನ ತಡ್ಯಾಡು ಉಂತು ಅಲ್ಲ ಅಪ್ಪಗ ಬಳ್ಳಾಲಿ ಪನ್ಪೆ ಅಪ್ಪೆ ದೇಯಿ ಒಂಜಿ ಕಾಲೋಡು ಯಾನು ಎನ್ನ ಅಪ್ಪೆ ರಾಮಗಿರಿ ದಯ್ಯರೆ ಬಂಜಿಡು ಜನನಾಯೇ ಇನಿ ಈ ಎನ್ನ ಕಾರಿಗೆ ಮರ್ದು ಅರೆತದು ಎನ್ನ ಕಾರು ಗುಣಮಲ್ತಾ ಪಂದಾಂಡ ನಿನ್ನ ಬಂಜಿಡು ಜನನಾಯೇ ಪಂದು ಎನ್ನಿ ಬೆಪ್ಪೆ ನಿನ್ನ ಬಂಜಿಡು ಜನನಾಯೇ ಪಂಡದು ಮಗೆ ಎಂದು ಎನ್ನದು ಎನ್ನ ಒರ್ಕಾಡಿ ಪಿರಣನು ಒರಿಪುಲ ಬೆದೇಯಿ ಒರಿಪುಲ ಒಂದು ಕೋಟಿ ಚೆನ್ನಯ್ಯದ ಡೈಲಾಗ್. ನೆಕ್ಸ್ಟ್ ಸುಯೋಧನ ಪನ್ಪುನಂಚಿನ ಒಂಜಿ ನಾಟಕ ಉಂಡು ಆ ನಾಟಕಡು ದುರ್ಯೋಧನನ ಡೈಲಾಗ್ ಐ ತುಡೆ ಪೊಲಿದು ರಣಕ್ಷೇತ್ರಡು ಬೋರ್ದಿಪ್ಪು ಸೂರ್ಯ ಬರೋನುಪ್ಪು ಏರ್ಲಿ ಪೂಜೇರ್ ಆಯಿತು ಆಯಿತು ಕಲಿ ಪುರುಷನ ಕರಾಳ ಕೃತ್ಯ ಇಡೀ ಭೂಮಂಡಲದಲ್ಲಿ ಮಂಡ್ಯ ಚಾಚಿ ವಿರಾಟ ಅಟ್ಟಹಾಸವನ್ನು ಹೂಡಿ ಭೂಮ್ಯಾಂತರಿಕ್ಷವನ್ನು ಒಂದಾಗಿಸಿ ಪಾಪಿಗಳ ಪ್ರೇತ ಸಾಮ್ರಾಜ್ಯಶಾಹಿಗೆ ನಾಂದಿ ಹಾಡಿತು. ಮಗ ತಾಯಿಯನ್ನು ಕೂಡಿ ತಮ್ಮನನ್ನು ಬಸಿರಲ್ಲಿ ಬಿತ್ತಿ ಮೊಮ್ಮಗನಿಗೆ ತಂದೆಯಾಗುವ ಕಲಿಗಾಲ ಈ ಸುಯೋಧನ ಸಾರ್ವಭೌಮನ ಸ್ವಾಭಿಮಾನಿ ದ್ವಾಪರ ಯುಗದಿಂದ ಮೊದಲಾಯಿತು. ಸುಯೋಧನದ ಬಾರಿ ಆತ್ ಒಂಜಿ ಕಲಾ ಬದುಕದ ಬಗ್ಗೆ ಪಾತ್ರರೊಂದು ಪೋಯ ಕಲಾ ಬದುಕಂದು ಪನ್ನಗ ಅವು ಅಳಿದ ಅಂತಿನವು ಅವು ಗೆನ್ಪುಗು ತಿಕ್ಕಂದಿನವು ಅಳತೆಗೆ ಮೀರಿನವು ಬಹುಶಃ ಇತ್ತದ ಪರಿಸ್ಥಿತಿ ತುಯ್ಯನ್ನ ಅಂಡ ಕೊರೋನಾ ಬತ್ತಿನ ಹಿಡ್ದ ಅವರ ಇಡೀ ಮಾತೆರ್ಲ ಕಂಗಾಲಾದ ಪೋತೇರು ಇಟ್ಟು ವಿಶೇಷವಾದ ತೂಪಿನಂದ ಕಲಾವಿದರು ಒಂಜಾತ್ ಕಲಾವಿದರು ತನ್ನ ಬದುಕನ್ನು ಈ ಕಲಾವಿದ ಪನ್ಪಿನ ಐತ ಉಲಾಯ್ದೆ ಕಟೊಂದೇರು ಬಹುಶಃ ಒಂಜಾತ್ ರಾತ್ರಿ ಪಗೆಲು ಆ ಒಂಜಿ ಶೋನ್ ಕೊರೊಂದು ಅವೆಟ್ಟೆ ಬಂಜಿದ ಪಡೆ ಕೊನಪುನ ಕ್ಲೂಲೇರು ಅಂಡ ಈ ವರ್ಷ ದಾದಾತನಂದಕ್ಕೆ ಎನ್ನಗ ಕೊರೋನಾ ಬತ್ತದ ಮಾತಲ ಇಜ್ಜಂದೆ ಅದು ಪೋತುಂಡು ಒಂಜಿ ನನ ಒಂತೆ ವರ್ಷ ಬಹುಶಃ ಕಲಾವಿದರನ್ನ ಬದುಕಲ ತಾಪತ್ರಾಯಡ್ ಬೂರ್ನಂಚಿತನ ಪರಿಸ್ಥಿತಿ ಉಂಟು ಖಂಡಿತ. ಈ ಪೊರ್ತುಡು ಇರ್ನ ಅಭಿಪ್ರಾಯ ಅಂಚ ಅಭಿಪ್ರಾಯದ ಅದಣ್ಣ ಯಾಲ್ನ ಅಂಚನೆ ಆತೆ ಕೊರೋನಾ ಪನ್ಪುನಂಚಿನ ಮಾರಿ ಸೀಕು ನಂಗೆ ಬತ್ತದ ಈರು ಪನ್ಲೆ ಕೊನೆ ಏರೆಗ್ಲ ದಾಲ ಇಜ್ಜಂದಲೇ ಕಾದು ಬೋತುಂಡು ಏರೆಗ್ಲ ದಾಲ ಇಜ್ಜಿಂದತ್ತು ಬಾಕಿದಕ್ಲೆಗ್ ಒಂತೆ ಅಂಡ್ಲ ಉಂಡು ಕಲಾವಿದನಕ್ಲೆಗ್ ದಾಲ ಇಜ್ಜಿಂದ ಆತನ ವಾಕ ಸರಕಾರದ ನುಲಜ್ಜಕ್ಲೆಗ್ ದಾಲಜ್ಜಿ ಐನ್ ಲೆತ್ತಕೆನ್ನು ಏರ್ಲಜ್ಜಿ ಕಲಾವಿದನ ನಾಟಕ ಆನಾಗ ಬತ್ತದು ತೂಪೇರು ಬೆರಿ ಬೊಟ್ಟದು ಪೋಪೇರು ಅಂಡ ಇನಿ ಅಕ್ಕಲ್ನ ಅಸಹಾಯಕ ಪರಿಸ್ಥಿತಿಡು ವಾ ರಾಜಕೀಯ ವ್ಯಕ್ತಿನಕ್ಕೆಲ್ಲ ಕಲಾವಿದಾಗ ಸಹಾಯ ಮಲ್ತನಕ್ಲಿಜ್ಜೇರು
ದಯಮಲ್ತದ ರಾಜಕೀಯ ವ್ಯಕ್ತಿನಕ್ಲು ಕಲಾವಿದರನ್ನ ಬದುಕದಂಚಿ ತಿರುಗುದು ತೂವಡು. ನಮ್ಮ ತುಳು ಮಾತ ಕಲಾವಿದನಕ್ಲು ಕೊರೋನಾದ ಈ ಪರಿಸ್ಥಿತಿಡು ಮಾತಿರ್ಲ ವಿಶ್ವನೇ ಗೆಂದದು ಬತ್ತದು. ಆಯ್ನಾತ್ ಬೇಗ ನಾಟಕ ಆವಡು, ಯಕ್ಷಗಾನ ಆವಡು, ಸಿನಿಮಾ ಆವಡು ಮಾತ ಸುರುವಾಪಿಲೆಕ ದೇವರ ಅನುಗ್ರಹ ಮಲ್ಪಡು. ಕಲಾವಿದನಕ್ಲೆಗ್ ಏರೆಗ್ಲ ಈ ಮಾರಿಸಿಕ್ ಬರ್ಪುಜಿ ದಯಪಂಡ ಅಪ್ಪೆ ಶಾರದಿನ ವರ ಉಂಡಕ್ಲೆಗ್ ಕಲಾವಿದನಕ್ಲಿ ಏರೆಗ್ಲ ಈ ಸೀಕ್ ತಟ್ಟಂದೆ ಅಕ್ಲನ ಇಲ್ಲದಕ್ಲು ಆರೋಗ್ಯ ಸೌಭಾಗ್ಯ ಇಪ್ಪಡು. ಈ ಪುರ್ತುಡು ಮಾತೆರೆಗ್ಲ ಎಡ್ಡೆ ಆವಡು ರಂಗಭೂಮಿ ಕೋಪೆಡು ಮಧು ಬಂಗೇರಂಬೇರ್ನ ಗುರ್ಕರ್ಮೆಡು ಈ ರಂಗಪಯನ ಯಾನ ಬಾರಿ ಪೊರ್ಲುಡು ನಡತೊಂದುಂಡು. ಯಾಲ್ನ ಪ್ರಕಾಶ್ ಪುಂಜರೇನು ಅಪಗ ಫೋನ್ಡು ಸಂದರ್ಶನ ಮಲ್ತೆ ಪ್ರಕಾಶ್ ಪುಂಜರೇನು ಫೋನ್ಡು ಮಲ್ತಿ ಇಂಬ್ಯಾನು ಲೈವ್ ಮಲ್ತೊಂದುಲ್ಲಿருந்து ದಯದೀದು ಏರ್ಲ ಎನ್ನೆರ ಬಲ್ಲಿ ಅಪಗ ಲಾಕ್ಡೌನ್ ಆದಿತ್ತಂಡು ಅಂಚ ಪೋಯರೆ ಆದಿಜ್ಜಾಂಡು ಅಂಚ ಅದು ಫೋನ್ಡು ಮಲ್ತೆ ಇತ್ತೆ ಲಾಕ್ಡೌನ್ ದೆತ್ತದೇರು ಅಂಚ ಅದು ಎನ್ನೆನ ಮಲ್ತೊಂದುಲ್ಲೇರು. ಬುಕ್ಕೊಂಜಿ ಬಂಟ್ವಾಳದ ಕಲಾವಿದರೇ ಮಾತ ಮಧು ಬಂಗೇರಿ ಮಲ್ತೊಂದುಲ್ಲೆ ಎಂದು ದಯದೀದು ಏರ್ಲೆ ಎನ್ನುನ ಬೊರ್ಚಿ ಅಕ್ಲೆಗ್ ಏರ್ನ ಮಲ್ಪೊಡು ಒಂದು ಮೆಸೇಜ್ ಬರ್ಪುಂಡ ಏರ್ನ ಜಾಸ್ತಿ ಮೆಸೇಜ್ ಬರ್ಪುಂಡ ಅಕ್ಲನೇನು ಮಲ್ತೊಂದು ಪೋಂದುಲ್ಲೇರು. ಮಾತ ಕಲಾವಿದೇರು ನಕಲ್ನಲ್ಲ ಎಲ್ಯ ಕಲಾವಿದೇರು, ಮಲ್ಲಕ್ರಯ ಕಲಾವಿದೇರು, ಹೈಬ್ರಿಡ್ ಕಲಾವಿದೇರು ಅಕಲ್ನಲ್ಲ ಮಾತೆರ್ನಲ್ಲ ಮಲ್ಪೆರುಂಡು. ದಯದೀದು ಏರ್ಲ ತಪ್ಪು ಗ್ರಹಿಕೆ ಮಲ್ಪೆರ ಬಲ್ಲಿ ರಾತ್ರೆ ಫೋನ್ಡು ಪಾತೆರ್ನಾಗ ಕೆಲವು ದಕ್ಕಲು ಲೆಫ್ಟ್ ಆಪೇರು ದಯದೀದು ನಿಕ್ಲಿ ಎನ್ನೋಡು ನಿಕ್ಲೆಗ್ ತೂಯರ ಎಜ್ಜಿಂದಾಂಡ ತೂವೊಂದಿಪ್ಪಲೆ ಮಾತು ಆಯ್ಬೇಕು ಆಲ್ ಡಿಲೀಟ್ ಕೊರ್ಲೆ ಮನದಾನಿ ಡಿಲೀಟ್ ಕೊರ್ಪೆ ಅಂದು ದಿಂಡ ಹ್ಯಾಂಗ್ ಆಪುಂಡು ಆನೆಯೇ ಡಿಲೀಟ್ ಮಲ್ತದ ನಿಕ್ಲು ಫೋನ್ ದಿಯರ್ನಾಂಡ ದಯದೀದು ಡಿಲೀಟ್ ಆಪುಜಿ. ಕುಸಲ ಪಾತೆರ್ನ ಕಲಾವಿದನಕ್ಲೆಗ್ ದಯದೀದು ಪ್ರೋತ್ಸಾಹ ಕೊರ್ಲೆ ನಿದ್ರೆ ಬತ್ತನ ಫೋನ್ ದೀದು ಅಡೆಗೆ ಜೆಪ್ಪುಲೆ ಅವೇ ಎನ್ನ ಪ್ರಾರ್ಥನೆ. ರಂಗಪಯಣ ಇನಿತ ಈ ಬಾರಿ ಪೊರ್ಲ ಕಂಟೆಡ್ ಮೂಡುದು ಬೈದಂడి ಬಹುಶಃ ಒಂಜಿ ಕಲಾವಿದನ ಬದುಕದ ಒಟ್ಟಿಗೆ ಆಯನ ನಿಜ ಜೀವನದ ಬದುಕು ಆಯನ ಕೆಲವೊಂಜಿ ಕಹಿ ಘಟನೆಗಳು ಆಯನ ಬದುಕದ ತಿರ್ಲು ಆಪಿನವು ವಾಪಸ್ ರಂಗಭೂಮಿಗೆ ಬರ್ಪಿನವು నేను ಮಾತ್ರ ನಮಕ್ ತೆರಿಲಕ್ಕಾಂಡು ಒಂಜಾತ್ ನಾಟಕದ ಪಾತ್ರನು ಮಾತ್ರ ನಮ್ಮ ತೂತಿತ್ತಿನ ಇನಿ ಚೇತನನ್ನ ಇಡೀ ಬದುಕದ ಚರಿತ್ರೆಯನ್ನು ತೆರಿಯುಲಕ್ಕಾಂಡು ಬಹುಶಃ ಇನಿ ಧಾರಾವಾಹಿ ಆದಿಪ್ಪು, ತುಳು ಚಿತ್ರರಂಗ ಆದಿಪ್ಪು, ಕನ್ನಡ ಚಿತ್ರರಂಗ ಆದಿಪ್ಪು, ಯಕ್ಷಗಾನ ಆದಿಪ್ಪು ಅತ್ತಂದಾಂಡ ಒಂದು ಮಿಮಿಕ್ರಿ ಆದಿ ಆರ್ಟಿಸ್ಟ್ ಆದಿ ಇಂಚ ಮಾತ ಕ್ಷೇತ್ರ ಅಡ್ಲ ಆಡು ಮುಟ್ಟದ ಸೊಪ್ಪಿಲ್ಲ ಗಾದೆ ನಂಚನೆ ಚೇತನನ್ನೇ ಮಲ್ಪಂದಿನ ಒವೇ ಪಾತ್ರ ಇಜ್ಜಿ ಅವೇಕೆ ಪಣ್ಣೆ ಒವೇ ಒಂಜಿ ಕಲಾವಿದೆಲ್ಲ ಒಂಜಿ ನಿಖಲ್ನ ಪಾತ್ರಗೂ ಮಾತ್ರ ಸೀಮಿತ ಆವಂದೆ ಮಾತ ಪಾತ್ರಲ್ನ ಐಕೆ ಜೀವ ಕೊರ್ದು ಜೀವ ಸ್ವಂತಿಕೆಯನ್ನು ಕೊರ್ದು ತನ್ನ ಸ್ವಂತಿಕೆದ ಒಟ್ಟಿಗೆ ನಿಖಲ್ನೇ ಒಂಜಿ ರೀತಿದ ಚಾಪುನು ಕಲಾ ಮಂಟಮೇಡು ಅಪ್ಪೆ ಶಾರದಗೋಸ್ಕರವಾದ ಅವು ಸೇವೆದ ರೂಪಡು ಏಪ ನಮ್ಮ ಅಪ್ಪೆದ ಸೇವೆ ರೂಪಡು ಮಲ್ಪನ ಅಪಗ ಒರಿ ಸಾಧಕೆಯರ ಸಾಧ್ಯ ಉಂಡು ಆ ಗೇಲದ ಮುಟ್ಟುಮಿತರ ಸಾಧ್ಯ ಉಂಡು. ಇನಿ ಅಂಚಿತ್ತಿನ ಸಾಧಕನ ಒಟ್ಟಿಗೆ ನಮ್ಮ ಪರಿಚಯ ಮಲ್ತೊಂಡ ರಂಗಪಯಣದ ಒಂಜಿ ಪಜ್ಜೆನ ದುಂಬುದಿಯೊಂಡ ನನಲಾತ್ ರಂಗಪಯಣ ಬೇತೆ ಬೇತೆ ಸಾಧಕೆಯರನ್ನು ನಮ್ಮ ಕುಲ್ಲದು ಪಾತರ ಕಥೆ ಮಲ್ಪೆರಲ್ಲ ಅಕಲ್ನ ಬದುಕದ ತಿರ್ಲುನು ನಮ್ಮ ನನಾತ್ ಪಟ್ಟೊಂಡ್ರಲ್ಲ ಇನಿತ ರಂಗಪಯಣದ ನಮ್ಮ ಬಿನ್ನೆರು ಚೇತನ್ ರೈ ಮಾಣಿ ಮೆರೆಗೆ ಸೋಲೈತದ ಸೋಲ್ಮೇಲನ್ನು ಸಂದಾಯ್ತ ಎನ್ನ ಸಂದರ್ಶನ ಮಲ್ತನಂಚಿನ ಎನ್ನ ಆತ್ಮೀಯೆ ಕಲಾ ನಿರ್ದೇಶಕೆ ಎಡ್ಡೆ ಉದ್ಘೋಷಕೆ ಆಯ್ನಂಚಿನ ದಿನೇಶ್ ರಾಯ್ ಮೇರೆಗ್ಲ ಯಾನು ಸೊಲ್ಮೇನ ಸಂದವೆ ಎಂಗೊಂಜಿ ಪಾತೆರ ಪನಿಯರೆ ಮದತ್ತಂಡು ಒರಿ ಕಲಾವಿದನ ಬಗ್ಗೆ ಕಲಾವಿದೆ ಆಯ್ನಯೇ ತನ್ನ ಸ್ವಂತಿಕೆಡು ಒವ್ವೇ ಪಾತ್ರನು ಮಲ್ಪೊಡ ತಂದೆ ಬುಕ್ಕೊರಿಯನು ತೂದು ಬುಕ್ಕೊರಿಯನು ಅನುಕರಣೆ ಮಲ್ತದು ಯಾನು ಆಯನಂಚ ಆವಡು ಪನ್ಪುನ ಒಂಜಿ ತರೆಟಿ ಇತ್ತಿಂದಾಂಡ ಆಯ್ನ ದೆಪ್ಪುಲೆ ಪ್ರತಿ ಒರಿಯಾಗ್ಲ ಆಯನವೇ ಸ್ವಂತಿಕೆ ಪನ್ಪುನ ಉಂಡು. ಆ ಸ್ವಂತಿಕೆಡು ನಿಕ್ಲು ಬಂಗ ಬತ್ತದು ಪ್ರಯತ್ನ ಬತ್ತದು ಅಭಿನಯ ಮಲ್ತದು ಮಿತ್ತು ಬಲೆ ನಿಕ್ಲು ಏಪಲ ಯಶಸ್ಸ ಪರಂದು ಯಾನು ಈ ಪೊರ್ತುಡು ಪನ್ಪೆ ಅಂಚನೆ ಯಾಲ್ನ ಕುಡೋರ ಬುಕ್ಕೊರ ನನೋರ ಈರೆಗ್ಲ ರಂಗಭೂಮಿ ಕೋಪೆದ ಗುರ್ಕಾರ್ಲು ಮಧು ಬಂಗೇರ ಕಲ್ಲಡ್ಕ ಮೇರೆಗ್ಲ ಪೊರ್ಲುದ ಛಾಯಾಗ್ರಹಣ ಮಲ್ತನಂಚಿನ ಕಾಮಿಡಿ ಕಿಲಾಡಿ ಧೀರಜ್ ನೀರ್ಮಾರ್ಗ
ಮೇರೆಗ್ಲ ತರೆ ಬಗ್ಗದು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ನಮಸ್ಕಾರ.